ओम नमो भगवते वासुदेवाय। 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 नारायणं नमस्कृत्य नारायणं नमस्कृत्य नरं चैव नरोत्तमम् नरं चैव नरोत्तमम् देवीं सरस्वतीं व्यासं देवीं सरस्वतीं व्यासं ततो जयमुदीरये। ततो जयामुदीरये। नष्टप्रायेषु भद्रेषु नष्टप्रायेषु भक्तेषु नित्यं भागवत सेवया नित्यं भागवतं सेवया। भगवती उत्तमा श्लोके भगवती उत्तमश्लोके भक्तिर्भवति नैष्टिकी। भक्तिर्भवति नैष्ठिकी। हरे कृष्ण वे हरे कृष्ण ಮಾತರಿಗಳ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಗೊತ್ತನೆಂಚಿನ ಮಾತ ಭಗವತ್ ಭಕ್ತರಿಗಳ ಹರೇ ಕೃಷ್ಣ ಜನ್ಮ ಈ ಅಷ್ಟಾದಶ ಪುರಾಣ ಅಂತೇನ್ವ ನಮ್ಮ ಅದೇ 18వ ಪುರಾಣ ಅಂಚದ ಅವಲ ಸಾತ್ವಿಕ ರಾಜಸಿಕ ತಾಮಸಿಕ ಅಂಚದ ಪುರಾಣ ಪುರ ಶುದ್ಧ ಪಂಡ ಒಂದು ಮೇಲ್ನೋಟಕ್ಕೆ ಮಾತ್ರವೇ ಪಂಡ ಇದೇನು ಮತ್ಸ್ಯ ಪುರಾಣದ ಸ್ಪಷ್ಟವಾದ ಪಂತೆರು ಪಂಡ ಇದೇನು ಕ್ಯಾಟಗರಿ ಮಂತನೆ ಮೇಲ್ನೋಟಕ್ಕೆ ಮಾತ್ರ ಅಂಚದ ಪೂರಳ ಭಗವಂತನ ಮಹಿಮೆನೆ ಪಂತು ಅಂಚದ ಪಂಡ ಈ ಸಾತ್ವಿಕ ಪುರಾಣದ ಭಗವಂತನ ಮಸ್ತ್ ನೆಟ್ಟು ಗ್ಲೋರಿಫೈ ಮಂದಿರ ರಾಜಸಿಕಡ್ ಬ್ರಹ್ಮಾಜಿನ ಕೆಲವು ಅವಳು ಪೂರ ನೆಟ್ ಇಜ್ಜಿ ಕೆಲವು ಜಾಗೆಡ್ ಬೊಕ್ಕ ತಾಮ್ಸಿಕಡ್ ಶಿವಜಿನ ಕೆಲವು ವಿಷಯನ ಮಂದಿರ ಅಂಡ ಹೆಚ್ಚಿನ ಪುರಾಣದ ಮೈನ್ ಉದ್ದೇಶ ಪಂಡ ಭಗವಂತನ ವಿಷಯ ತೆರಿಪ ಸ್ಪಷ್ಟ ತಗೊಂಡ ಅಂಚದ ಸ್ಪಷ್ಟ ಗೊತ್ತಾಪನ ಅಂಚದ ಈ ಭಾಗವತ ಅಷ್ಟಾದಶ ಪುರಾಣಲೇಡು ಸರ್ವಶ್ರೇಷ್ಠವಾದ ಅಂಚನೆ ಈ ಗರುಡ ಪುರಾಣಡ್ಲ ಇದನ್ ಪಂತ ಪಂಡ ಒಂದು ಎಂಚಿನ ಒಂಜಿ ಶ್ರೇಷ್ಠ ಗ್ರಂಥ ಅಂಚನ್ ನೆಟ್ಟು ತುಲೆಂದು ಈ ವೇದಾಂತ ಸೂತ್ರ ಇಂದ ನಮಕೇನ್ವಾ ಅದೇ ಅಂಚದ ವೇದಾಂತ ಸೂತ್ರ ರಚನೆ ಮಂತಿ ತೆರೆಯರು ವೇದವ್ಯಾಸರು ಪಂಡ ವೇದದ ಅಂತಿಮವಾಯಿನ ಕನ್ಕ್ಲೂಷನ್ ಆಯ್ತು ನಂಚದ ಈ ವೇದಾಂತ ಸೂತ್ರದ ನ್ಯಾಚುರಲ್ ಕಮೆಂಟ್ರಿ ಅವು ಈ ಶ್ರೀಮದ್ ಭಾಗವತಂ ಅಂಚ ನಮ್ಮ ಕಲಿಯುಗಡ್ ರಡ್ ಬುಕ್ಸ್ ಮಸ್ತ್ ಇಂಪಾರ್ಟೆಂಟ್ ಪ್ರಭುಪಾದ ಪ್ರತಿಯೊಂದು ಜಾಗೆಡ್ಲ ಈಶೋಪನಿಷತ್ ಪನ್ಪೇರು ಭಗವದ್ಗೀತೆ ಪನ್ಪೇರು ಅಂಚದ ಹೆಚ್ಚಿನ ಬುಕ್ಸ್ ಡಾರ್ ಇದನ್ ರೆಫರ್ ಮನ್ಪೇರ ಓ ಪಂಡ ಒಂಜಿ ಭಗವದ್ಗೀತೆ ಕುಡೊಂಜಿ ಭಾಗವತ ಅಂಚದ ಪಂಡ ಆತ್ಮಂಜಿ ಶ್ರೇಷ್ಠವಾಯಿನ ಅಂಚದ ಈ ರಡ್ ಗ್ರಂಥ ನಮ್ಮ ತೆರಿಂದ ನಮಕ್ ದಾದಾಪುಂಡು ಪೂರ ಶಾಸ್ತ್ರದ ಅರ್ಥ ಗೊತ್ತ ಅದೇ ಪೂರ ಶಾಸ್ತ್ರದ ವಿಷಯ ನಮಕ್ ಅರ್ಥ ಅಂಚದ ಪೊರ್ಲುಡಿದೇನು ಅರ್ಥ ಬಂತು ನೋಡು ಅಂಚದ ಐಕ್ ಭಾಗವತನ ಯಾಪಲ ನಮಕ್ ಏನೋಡು ದಯಪಂಡ ತುಲೆ
నువ్వు బేత పురాణ అంతేనైతే మనం బయట గరుడ పురాణ మంచిది గరుడ పురాణ ఆచార కాండడి ఈ శ్లోక వరకు अर्थोऽयं ब्रह्मसूत्राणां भारतार्थविनिर्णया गायत्रीभाष्यरूपो संवेदार्थपरिबृंहिता पुराणानां सामरूपा साक्षात् भागवतोदिता द्वादशास्कन्धयुक्तोऽयं शतविच्छेदसंयुता ग्रंथोष्टदशासहस्रा श्रीमद्भागवतादिभिः ಭಾರಿ ಸ್ಪಷ್ಟವಾಗಿ ಪಂಡ ವೇದಾಂತ ಸೂತ್ರದ ಅರ್ಥ ಶ್ರೀಮದ್ ಭಾಗವತ ಗ್ರಂಥಡು ವೇದಾಂತ ಸೂತ್ರ ಅರ್ಥವಂತುನ ನಮ್ಮಂಚಿನಕ್ಲೆ ಸಾಧ್ಯ ನಿಜ ವೇದಾಂತ ಸೂತ್ರನ ಅರ್ಥವಂತುನೊಂಡ ಐಕಾಕ್ಲು ಪ್ರಖ್ಯಾತ ಪಂಡಿತರ ಎಕ್ಸ್ಪರ್ಟ್ ಅವರು ನಾನಾ ಶಾಸ್ತ್ರ ವಿಚಾರ ನಿಪುಣವು ಅಂಡರ್ಸ್ಟ್ಯಾಂಡ್ ಮಾಡ್ಕೊಂಡು నాకు ಎಕ್ಸ್ಪರ್ಟ್ ಅವಳು ಪಂಡ ಈ ಗೋಸ್ವಾಮಿ ಲೆಕ್ಕ ಅವು ಅಂಚಿನಕ್ಲು ವೇದಾಂತ ಸೂತ್ರ ಅರ್ಥವಂತುಂಡು ಅಂಚದು ಸಾಮಾನ್ಯ ವ್ಯಕ್ತಿ ಒಂದು ಆ ಹಪ್ಪನದು ಪಂಡ ಕಲಿಯುಗಡ್ ಪುರ ಬದಾತ್ಮ್ಯರು ಅದೇ ಅಕ್ಲಿಗೆ ವೇದಾಂತ ಸೂತ್ರ ಬುಗ್ಲಿ ಬಾಕಿದಾನೆ ಗೊತ್ತಾಗ್ಲಿ ಇವಾಗ ವೇದಾಂತ ಸೂತ್ರ ಓಲ ಅರ್ಥ ಅಂಚದು ಇತಿಹಾಸನೇ ಅರ್ಥ ಆಪುಜಾಗ್ಲಿ ಅಂಚದು ಪಂಡ ಈ ವೇದಾಂತ ಸೂತ್ರ ಪಂಡ ಉಂಡತೆ ಇಟ್ಟು ಇಲ್ಲಿಯ ಸೂತ್ರ ಪಂಡ ಆ ಸೂತ್ರಡು ಭಯಂಕರ ಸಾವಿರ ಅರ್ಥ ಉಂಟು ಐನು ಗ್ರಹಣ ಮನ್ಪರೆ ಸಾಮಾನ್ಯ ಜೀವಿಗಂತೂ ಸಾಧ್ಯನೇ ಇಲ್ಲ ಪಂಡ ವೇದಾಂತ ಸೂತ್ರ ಇಲ್ಲಿಯ ಸೂತ್ರ ತುಲೈತೆ ಒಂಜ 4 ಸೂತ್ರ ಬಂಡ ಮಾತ್ರೆಗಳ ಪನ್ಪೆಕೆನ್ಪ ವೇದಾಂತ ಸೂತ್ರ ಸ್ಟಾರ್ಟಿಂಗ್ ಹಿಡ್ದಾದ ಸೂತ್ರ ಫಸ್ಟ್ ದ ಸೂತ್ರನೇ ಅಥಾತೋ ಬ್ರಹ್ಮ ಜಿಜ್ಞಾಸ ಅಥಾತೋ ಬ್ರಹ್ಮ ಜಿಜ್ಞಾಸ ಇನ್ನು ಭಾಗವತಡ್ ಚೂರ್ ಚೇಂಜ್ ಆದ ಬರ್ ಜೀವಸ್ಯ ತತ್ವ ಜಿಜ್ಞಾಸ ಭಾಗವತಡ್ ಮುಂದಿನ ಸ್ಕಂದದ 2ನೇ ಅಧ್ಯಾಯ ಬರ್ತದೆ ದೈವತ್ವ ದೈವಿ ಸೇವೆ ಅದೇ ಅಂಚದ ಅವು ನಮಗ್ ಗೊತ್ತಾಗ್ತದೆ ಭಾಗವತ ಏತ್ತು ರಹಸ್ಯ ఆయన ವಿಷಯ ಪಣ ನಮಕ್ ಮಾತಿಲ್ಲ ನಮ್ಮ ಉದ್ಧಾರ ಗೊತ್ತಿಲ್ಲ ಅದೇ ಭಾಗವತ ಕೇಂದ್ರ ನಮ್ಮ ಜನ್ಮ ಸಾರ್ಥಕ ಖಂಡಿತವಾದ ಪಂಡ ನೆಟ್ಟು ಪದ್ಮಪುರಾಣದಂತೂ ಪನ್ಪೇರ ಪಂಡ ಸಂಸಾರ ಸೇತು ಸಂಸಾರ ಬೂರ್ನಾಕ್ಲೆಗ ಭಾಗವತ ಸೇತುವೆ ಅದೇ ಆತ ಲಾಯ್ಕದ ಸೇತುವೆ ಕೊಡ್ತೇರು ಅಂಚದ್ ಅයි ನಮ್ಮ ಸ್ವೀಕಾರ ಮಾಡ್ಕೊಡಿ ಈ ಸೇತುವೆ ಅದೇ ನಮ್ಮ ದೇವರ ನಾಡೆ ಡೌಟ್ ಇಜ್ಜಿ ಅಂಚದ ಈ ಅಥಾತೋ ಬ್ರಹ್ಮ ಜಿಜ್ಞಾಸ ಪಂಡ ಫಸ್ಟ್ ಸೂತ್ರ ವೇದಾಂತ ಸೂತ್ರ ಅಂಚದ ಅಂಡ ಭಾಗವತಡ್ ಜೀವಸ್ಯ ತತ್ವ ಜಿಜ್ಞಾಸ ಅಲ್ಲ ಪಂಡ ಅವೇ ಪಂಡ ಅಂಚನೆ ಪಂಡವು ವೇದಾಂತ ಸೂತ್ರದ ವಿಷಯನ ಪಂಡ ನಾವು ಸ್ಪಷ್ಟ ಆಪುಂಡು ನಮ್ಮ ಇದೇನು పొర్లు నువ్వంతున్నా పండ ఎంచ భాగవతం వేదాంత సూత్ರದ ನ್ಯಾಚುರಲಿ ಕಾಮೆಂಟ್ರಿ ಪನ್ಪುನ ಗೊತ್ತಾಗ ಅಂಚನೆ ಪುರಾಣಲ ರೆಫರ್ ಮನ್ಪುಣ ಇತ್ತೆ ಗರುಡ ಪುರಾಣ ಕನ್ಫರ್ಮ್ ಬೇತೆ ಕೆಲವುಲುಂಡು ಬೇತೆ ಕೌಶಿಕ ಸಂಹಿತ ಬೇತೆ ಬೇತೆ ಸಂಹಿತ ಉಂಡು ಈ ಕೌಶಿಕ ಸಂಹಿತಡ್ಲ ಪನ್ಪೆ ಈ ವಿಚಾರ ಭಾಗವತದ ಸುಮಾರು ಗ್ರಂಥಡ್ ಈ ವಿಷಯದ ಚರ್ಚೆ ಉಂಟು ಅಂಚದ್ ಅಥಾತೋ ಪಂಡ ಇತ್ತೆ ನಮಗೂ ಶರೀರಡುಲ್ಲ ಮನುಷ್ಯ ಶರೀರಡುಲ್ಲ ಬ್ರಹ್ಮ ಪಂಡ ದೇವೇರ್ ಅಧ್ಯಾತ್ಮ ಪಂಡ ಬೇದ ಬೇತ ಅರ್ಥ ಉಂಟು ದೇವರನ ಬಗ್ಗೆ ಎನ್ನ ಬಗ್ಗೆ ಅಧ್ಯಾತ್ಮದ ಬಗ್ಗೆ ಅಂಚದ ಅಧ್ಯಾತ್ಮದ ಬಗ್ಗೆ ನಮ್ಮ ಎನ್ಕ್ವೈರಿ ಜಿಜ್ಞಾಸ ಮೀನ್ಸ್ ಎನ್ಕ್ವೈರಿ ಅದೇ ಅಂಚದ ಇತ್ತೆ ನಮ್ಮ ಮನುಷ್ಯ ಜನ್ಮಡ್ ಜಿಜ್ಞಾಸೆ ಮನ್ಪೊಡಿಗೆ ತೆರೆಯೋನೇರ ಪ್ರಯತ್ನ ಮನ್ಪೊಡಿಗೆ ಒಯ್ತ ಬಗ್ಗೆ ಅಧ್ಯಾತ್ಮದ ಬಗ್ಗೆ ಅದೇ ಅಂಚದ ತುಲೆ ನಮ್ಮ ಖಾಲಿ ಭೌತಿಕ ಜೀವನ ಬೂರುನೆತ್ತು ಅದೇ ಇತ್ತೆ ಗಾಡಿಡ್ ಒಂಜೇ ಟೈರ್ ತಿರ್ಗಿಡ ದಾದಾವು ಬಲ್ಲೆ ಒಂಜೇ ಟೈರ್ ತಿರ್ಗಿಂಡ ದಾದಾವು ಗಾಡಿ
ಪಲ್ಲೆ ಏರ್ಕೊಂತ ಮತ್ತೆ ಕಂಡರ್ ಪಂಟಿ ಯಾವ ಅದೇ ಪಣ್ ಹರೇ ಕೃಷ್ಣ ಪಲ್ಲೆ ಅದೇ ಒಂಜೇ ಟೈರ್ ತಿರುಗಿನ ಅವು ಅವಲೇ ತಿರುಗೊಂದು ದುಂಬು ಹೋಗ್ಕೊಂಡೆ ಗಾಡಿ ಅದೇ ದುಂಬು ಹೋಗ್ ಅಂಚದು ಹಾ ಶೈಲಜ ಮಾತಾಡಿ ಪಂಡ್ ವೆರಿ ಗುಡ್ ಅದೇ ಹಾ ಅಂಚದು ಇತ್ತೆ ಪೂರ ಹೆರನಲ್ಲ ಜೀವನ ಅಂಚೆನೆ ಆಗ್ತದೆ ಅಕಲ ಅವಲೇ ಉಳ್ಳೇರು ಜೀವನ ಚೂರ್ಲ ದುಂಬು ಪೂಜೆ ಅದೇ ಅಧ್ಯಾತ್ಮದ ಬಗ್ಗೆ ಪ್ರಶ್ನೆನೇ ಜಿ ಹಾ ಈ ಶಾಸ್ತ್ರ ಬಂದು ಅದೇ ಇಂಚ ಟೈರ್ಡ್ ಒಂದೇ ಟೈರ್ ತಿರುಗಿನ ಅವಲೇ ದುಂಬು ಅಂಚೆನೆ ನಮ್ಮ ಭೌತಿಕ ಜೀವನ ಅವಲೇ ತಿರ್ಗೊಂದು ಇಲ್ಲ ಗುಂಡಿ ಗುಡ್ ಅದೇ ಅಧ್ಯಾತ್ಮದ ಬಗ್ಗೆ ಪ್ರಶ್ನೆನೇ ನಮ್ಮ ಜೊತೆ ಸ್ಪಿರಿಚುವಲ್ ಲೈಫ್ ನಮ್ ಬತ್ತಂಡ ನಮ್ಮ ಜೀವನ ಲಿಫ್ಟ್ ಆಗ್ತಾವ ಅದೇ ಲಿಫ್ಟ್ ಆಪ ಮಿತ್ತು ಬರ್ಪೇಜಿ ಅಂಚೆನೆ ಇಂಚ ಗಾಡಿ ದ ಒಂಜಿ ಟೈರ್ ತಿರ್ಗನ ಎಂಚೆನೆ ಅವಲೆ ಒಪ್ಪ ಹೆಚ್ಚಿನಕ್ಲ ಅವಲೇ ಉಳ್ಳೇರು ಆಕಿ ದುಂಬು ಬರ್ತೇನೆ ಇಂಚು ಅಂಚದು ವೇದಾಂತ ಸೂತ್ರದ ಫಸ್ಟ್ ಸೂತ್ರ ಅಥಾತೋ ಬ್ರಹ್ಮ ಜಿಜ್ಞಾಸ ಇತ್ತ ನಮ್ಮ ಮನುಷ್ಯ ಶರೀರಡುಲ್ಲ ಅಧ್ಯಾತ್ಮದ ಬಗ್ಗೆ ಎನ್ಕ್ವೈರಿ ಮಾಡ್ಬೋದು ಅಂಚತುಲೆ ಈ ಶ್ಲೋಕಗಳು ಶ್ರೀಪಾದ್ ರಾಮಾನುಜಾಚಾರ್ಯ ಭಾಷ್ಯ ಬರುತ್ತೆ ಶ್ರೀ ಭಾಷ್ಯ ಶ್ರೀ ಸಂಪ್ರದಾಯ ಅವು ಒಂಜಿ ಈತೆ ಸೂತ್ರಗೆ ಏತು ಗೊತ್ತುಂಡೆ 148 ಪೇಜ್ ಭಾವಾರ್ಥ 148 പേജ് എന്നല്ലേ ഐറ്റിയത്ത് രഹസ്യ വിഷയ പുള്ളുതൊക്കുന്നു ಆತ ವಿಷಯ ವೇದಾಂತ ಸೂತ್ರ ಅರ್ಥವಂತನ್ನ ನಮ್ಮಂಚಿನಕ್ಕೆ ಸಾಧ್ಯನೇ ಇಚ್ಚಿ ಆಯ್ತಾ ನೆಕ್ಸ್ಟ್ ಜನ್ಮಾದ್ಯಸ್ಯ ಯತಃ ಎರಡನೇ ಶ್ಲೋಕ ಅದೇ ಭಾಗವತ ಸ್ಟಾರ್ಟ್ ಆಪುನ್ನೆ ಅಲ್ತೆ ಅದೇ ತುಲೆಂದುಲ ನಮ್ಗೆ ಸ್ಪಷ್ಟ ಎರಡನೇ ಸೂತ್ರ ವೇದಾಂತ ಸೂತ್ರ ಫಸ್ಟ್ ಸೂತ್ರ ಅಥಾತೋ ಬ್ರಹ್ಮ ಜಿಜ್ಞಾಸ ಒಂಜನೇ ಸ್ಕಂದದ ಎರಡನೇ ಅಧ್ಯಾಯ ಬರ್ಕೊಂಡು ಚೂರ್ ಚೇಂಜ್ ಆದ ಜೀವಸ್ಯ ತತ್ವ ಜಿಜ್ಞಾಸ ಪಂಡದ ಅಂಡ ಜನ್ಮಾದ್ಯಸ್ಯ ಯತಃ ಅವು ಭಾಗವತ ಸ್ಟಾರ್ಟಿಂಗ್ ಪಾಯಿಂಟ್ ಅದೇ ಭಾಗವತ ಸ್ಟಾರ್ಟ್ ಆಪನ್ನ ಅಂಚೆನೆ ಜನ್ಮಾದ್ಯಸ್ಯ ಯತೋ ಅನ್ವಯಾತ್ ಇತರತಾಶ್ಚಾರ್ಥೇಷು ವಿಜ್ಞಸ್ವರಾಟ್ ತೇನೇ ಬ್ರಹ್ಮ ಹೃದಯಾದಿ ಕವಯೇ ಮುಹ್ಯಂತಿ ಯತ್ ಸೂರಯ ತೇಜೋ ವಾರಿ ಮೃಧಾಂ ಯಥಾ ವಿನಿಮಯೋ ಯತ್ರ ತ್ರಿಸರ್ಗೋ ಅಮೃಷಾ ಧಾಮ್ನಾ ಸ್ವೇನ ಸದಾ ನಿರಸ್ತಕುಹಕಂ ಸತ್ಯಂ ಪರಂ ಧೀಮಹಿ ಧೀಮಹಿ ಅದೇ ಧೀಮಹಿ ಗಾಯತ್ರಿ ಅಹಿಲ ಮುಲ್ಪ ಪಂಪೇರು ಗಾಯತ್ರಿ ಭಾಷ್ಯ ರೂಪೇ ಗಾಯತ್ರಿಯಲ್ಲ ಬರ್ಕೊಂಡು ಅಂಚದು ಸುಮಾರು ಸೂತ್ರ ಉಂಡು ಅವು ಪಂಡ ಅಥತೋ ಬ್ರಹ್ಮ ಜಿಜ್ಞಾಸ ಜನ್ಮಾದಿ ಅಸ್ಯ ಯತಃ ಶಾಸ್ತ್ರ ಯೋನಿತ್ವ ತತ್ವ ಸಮನ್ವಯ ಇಂಚ ಸುಮಾರು ಸೂತ್ರ ಬರ್ಪುಣ ಆನಂದಮಯ ಅಭ್ಯಾಸ ಸುಮಾರು ಆ ಸೂತ್ರ ಕಲ್ಪನ ಅದು ಸುಲಭ ಇಂಚು ಸೂತ್ರ ಇಂಚ ಬಾಯಿ ಹಾಟ್ ಮನ್ಕೊಲ್ಲಿ ಅಣ್ಣ ಅರ್ಥ ತೇರಿ ಉನ್ನ ಅದು ಸುಲಭ తెలుసు ಭಾರಿ ರಹಸ್ಯ ಉಂಟು ಅಂಚ ನಮ್ಮ ಸಂಪ್ರದಾಯದ ಆಚಾರ್ಯರು ಬಲ್ದೇವ್ ವಿದ್ಯಾಭೂಷಣ್ ವೇದಾಂತ ಸೂತ್ರಗ ಭಾಷೆ ಬರು ಜತುಲೆ ಅಂಚದ ಈ ಭಾಗವತಡ್ ಅರ್ಥೋಯಂ ಬ್ರಹ್ಮ ಸೂತ್ರಾಣಂ ಪಂಡ ವೇದಾಂತ ಸೂತ್ರದ ಅರ್ಥ ಶ್ರೀಮದ್ ಭಾಗವತ ಗ್ರಂಥ ಬೊಕ್ಕ ಭಾರತಾರ್ಥ ವಿನಿರ್ಣಯ ಇಡೀ ಮಹಾಭಾರತದ ಭಾವಾರ್ಥ ನೆಟ್ಟು ಮಹಾಭಾರತ ನುಂಡತೆ ಅವು ಎತ್ತು ಸ್ಪಷ್ಟ ಹಾಕೊಂಡು ಪಂಡ ಭಾಗವತ ಸ್ಟಾರ್ಟ್ ಹಾಕೊಂಡು ನಿಂಚು ಮಹಾಭಾರತ ಯುದ್ಧ ಐನೆಟ್ಟು ಬೊಕ್ಕ ಅದೇ ದ್ರೌಪದಿನ ಐನು ಜೋಕ್ಲಿನ್ ತೀರ್ಪುನ ವಿಷಯ ಸ್ಟಾರ್ಟ್ ಆಗುತ್ತೆ ಅಶ್ವತ್ಥಾಮ ಪೂರ ಸುಮಾರು ಸ್ಟೋರಿ ಬರ್ಪುನೆ ಅದೇ ನಮ್ಮ 7ನೇ ಅಧ್ಯಾಯ ಅಶ್ವತ್ಥಾಮಗ ದಂಡನೆ 8ನೇ ಅಧ್ಯಾಯ ಕುಂತಿ ಸ್ತುತಿ ಅದೇ ಕುಂತಿನ ವಿಷಯದ ಬಗ್ಗೆ
ತೂವಲಿ ಬೊಕ್ಕ ಲಾಸ್ಟ್ ಯುಧಿಷ್ಠಿರನಲ ಬರ್ಪುನು ಪ್ರಲಾಪ ಯುಧಿಷ್ಠಿರ ಬೇಜಾರಾದಿಪ್ಪೆರ್ ಅಂಚಾದ ಒರ್ಮನೆ ಅಧ್ಯಾಯ ಒಂಜಿನೆ ಸ್ಕಂದದ ಭೀಷ್ಮ ಸ್ತುತಿ ಬರ್ಪುನು ಭಗವಾನ್ ಶ್ರೀಕೃಷ್ಣನ ಸನ್ನಿಧಿಡ್ ಭೀಷ್ಮೇರ್ನ ದೇಹತ್ಯಾಗ ಬೊಕ 10ನೇ ಅಧ್ಯಾಯ ಕೃಷ್ಣ ದ್ವಾರಕ್ಕೆ ಹಸ್ತಿನಾಪುರ ಪಿದಡುನ ಅಧ್ಯಾಯ ತುಂಡ ನಮಗ್ ಗೊತ್ತಾಗ್ಬೋದು ಕೃಷ್ಣ ಹಸ್ತಿನಾಪುರದ ಪಿದಡುವೆರ್ 11ನೇ ಅಧ್ಯಾಯಡ್ ಕೃಷ್ಣ ಹಸ್ತಿನಾಪುರಕ್ಕೆ ಎತ್ತುವೆರ್ ಅಲ್ಪ ಇಂಚಾರೇನ್ ಸ್ವಾಗತ ಮಂತ್ರ ಪೂರ ವರ್ಣನೆ ಉಂಟು 16ನೇ ಅಧ್ಯಾಯ ಪರೀಕ್ಷಿತ್ ಮಹಾರಾಜರ್ನ ಜನ್ಮದ ರಹಸ್ಯ ಅಂತ ಉಂಟು 13ನೇ ಅಧ್ಯಾಯ ಧೃತರಾಷ್ಟ್ರನ ಗೃಹತ್ಯಾಗ ವಿದುರ ಬತ್ತು ಉಪದೇಶ ಮಂತದು ಸರಿ ನೆರ್ಪೇರು ಧೃತರಾಷ್ಟ್ರ ಕುಂತಿ ಬೊಕ್ಕ ಗಾಂಧಾರಿ ಮೆಕ್ಕಲು ಓಡಿಪಿದಡ್ವೇರು ಹಿಮಾಲಯದ ಒಂಜಿ ಜಾಗೆ ಸಪ್ತಸ್ತೋತ್ರ ಪಂಡ ಗಂಗೆ ಅವಳು 7 ವಿಭಾಗಾದ ಪರಪುಂಡು ಯಾಕೆ ಸಪ್ತಸ್ತೋತ್ರ ಅಂತ 7 ಕವಲಾದ ಪರಪುಂಡ ಆ ಜಾಗೆಗೆ ಅದಕ್ಕೆ ಹೋದ್ ಅಲ್ಪ ಇಂಜಿ ಧೃತರಾಷ್ಟ್ರನ ಯೋಗ ಶಕ್ತಿ ಇರೋದು ಒಂಜಿ ಅಗ್ನಿ ಸೃಷ್ಟಿ ಮನ್ಪೇರು ಐಟ್ ಪ್ರವೇಶ ಮನ್ಪೇರು ಅರೇನೆ ಗಾಂಧಾರಿಲ ಫಾಲೋ ಮನ್ಪೇರು ಅವು ಮತ್ತೆ ಈ 13ನೇ ಅಧ್ಯಾಯ ನಮಕ್ ತಿಕ್ಕು ಧೃತರಾಷ್ಟ್ರನ ಗೃಹತ್ಯಾಗ ಅಂಚದ ಐಟ್ ಸುಮಾರು ಬೊಕ್ಕ ಯುಧಿಷ್ಠಿರ ಬೇಜಾರಾಪುಂಡು ಈಗ ನಾರದೇರ್ ಬರ್ಪೇರ ಅವ್ರಿಗೆ ಉಪದೇಶ ಮನ್ಪೇರು ಸುಮಾರು ವಿಷಯ ಇಟ್ಟುಂಡು 14ನೇ ಅಧ್ಯಾಯ ಪಂಡ ಭಗವಂತನ ಅವತಾರ ಸಮಾಪ್ತಿ ಎಂಚ ಒಂಜಿ ಎಲ್ಲಿಯ ಸಮ್ಮರಿಡ್ ಉಂಡು ಒಂಜಿನೇ ಸ್ಕಂದದ 14ನೇ ಅಧ್ಯಾಯಡ್ ಐಟ್ ಅರ್ಜುನ ಗೊತ್ತಾಪುಂಡು ಅರ್ಜುನ ಪಂಡ ರಿಯಲೈಸ್ ಮನ್ಪೇರು ಯಸ್ಯ ಕ್ಷಣ ವಿಯೋಗೇನ ಲೋಕೋ ಹ್ಯಪ್ರಿಯ ದರ್ಶನ ಪಂಡ ಭಗವಂತ ವಾ ಕ್ಷಣರ್ದು ಈರೇನರ್ದು ದೂರ ಎನ್ನ ಶಕ್ತಿ ಪವರ್ ಪೊಸಿಷನ್ ಪೂರ ಝೀರೋ ಯಾನ್ ದಾಲ ಪಂಡ ಅರ್ಜುನ ಬರ್ಪೇರ್ ದಾದ ಪಂಡ ತುಲೆ ಪಂಡ ಅರ್ಜುನ ಪೋದು 7 ತಿಂಗಳ ಆಪುಂಡು ಓಡೆ ಕೃಷ್ಣನ ದ್ವಾರಕ್ಕೆ ಬಿಡ್ರೆ ಅರ್ಜುನ ಬರೋಂದು ಪೂಜರ್ ಇಂಜದು ಭೀಮ ಯುಧಿಷ್ಠಿರ 2 ಜನ ಚರ್ಚೆ ಮಂತೊಂದು ಉಪ್ಪೇರು ಅರ್ಜುನ ಪೋದು 7 ತಿಂಗಳ ಅಂಡ್ ದಾನೆ ಬೈಜೇರು ನಪಗಾರ್ ಬರ್ಪೇರು ಬಣ್ಣಗ ದಾಲ್ ಅರ್ಜುನನ ಅವಸ್ಥೆನ ಅರ್ಜುನ ಸ್ಟಕ್ ಆದ್ ಬಿಡ್ಪೇರು ಪಾತೆರುನ್ನೇ ಇಜ್ಜೇರು ಅರಪ್ಪ ವಿಷಯ ಪಂಪೇರು ನಮ್ಮಡಿ ಇಂಚಿನ ಪುರ ಇತ್ತು ನಾವು ಏರ್ನೇರ್ದಾವರ ಭಗವಂತ ಪೂರ ವ್ಯಕ್ತ ಮನ್ಪು ಅಂಚದ ಆ ವಿಷಯ ಪೂರ ನಮ್ಮ ಕುಲ್ಪ ಬರ್ಕೊಂಡು ಭಾಗವತದ ಬರ್ತದೆ ಇಂಚ ಅಂದ್ರೆ ಪಣಿ ಜಸ್ಟ್ ಪನ್ನೆ ಪಂಡ ಮಹಾಭಾರತ ಭಾವಾರ್ಥ ಇಂಚೋಂಡು ಫಸ್ಟ್ ಸ್ಕಂದಡೆ ನಮಗ್ ಗೊತ್ತಾವ್ ನೀತಿದ ವಿಷಯ ಇಟ್ಟು ಬರ್ತು ಬೊಕ್ಕ 15ನೇ ಅಧ್ಯಾಯ ಪಾಂಡವೇರ್ನ ಸಕಾಲಿಕ ನಿವೃತ್ತಿ ಅವಳ ಮಹಾಭಾರತಡು ಸ್ವರ್ಗಾರೋಹಣ ಪರ್ವಾಯ್ತು ಮತ ಈ ವಿಷಯ ಬಂದು ನಂಚದ ಅವು ಇಂಚ ಅಂದ್ರೆ ನಮಗ್ ಗೊತ್ತಾವ್ ಭಾಗವತ ಇದು ಪೂರ ಸಮ್ಮರಿ ಫಾರ್ಮ್ ಐಟು ಉಂಟು ಅದೇ ಭಾಗವತಡ್ ದಾದ ಉಂಡು ಮಹಾಭಾರತದ ಇಡೀ ಭಾವಾರ್ಥ ಉಂಡವೆ ಭಾಗವತ ಅಂಚಿನ ಒಂದು ಗ್ರಂಥ ಮತ್ತೊಂದು ಶ್ರೇಷ್ಠವಾಯಿನ ಬೊಕ್ಕ ಗಾಯತ್ರಿ ಭಾಷ್ಯ ಗಾಯತ್ರಿ ಬ್ರಹ್ಮ ಗಾಯತ್ರಿ ವ್ಯಾಖ್ಯಾನಲ ನೆಟ್ಟುಂಡು ಅಂಚದ ಶ್ರೀಮದ್ ಭಾಗವತ ಮುಂಡತೆ ಗರುಡ ಪುರಾಣ ಪನ್ಪುಂಡು ಎತ್ತು ಶ್ರೇಷ್ಠ ಈ ಭಾಗವತ ಪೂರಾ ವೇದದ ತಿರ್ಲು ಪಂಡ ಸೇರ್ದು ಒಳಗೊಂಡುದುಂಡು ಅಂಚದ ಒಂದು ಅತ್ಯುನ್ನತವಾಯಿನ ಪುರಾಣ ಗ್ರಂಥ ಪುರಾಣಾನಾಂ ಇದಂ ತಥಾ ಪುರಾಣಡ್ಲ ಶ್ರೇಷ್ಠವಾಯಿನ ಪುರಾಣ ಇದೇನು ಬೇತೆಯಲ್ಲ ರಚನೆ ಮಂತನೇ ಅತ್ತು ಸಾಕ್ಷಾತ್ ಭಗವಂತನ ಸಾಹಿತ್ಯ ಅವತಾರ ಲಿಟ್ರರಿ ಇನ್ಕಾರ್ನೇಷನ್ ವೇದವ್ಯಾಸರು ಸಂಕಲಿಸರು ಅಂಚೊಂದು ಮಾತರಿಗಳು ಗೊತ್ತು ಕೂಡವೇ ಇರ ಕ್ಲಾಸ್ ಬರ್ಪೇರು ಭಾಗವತಡ್ ಏತ್ ಸ್ಕಂದ ಉಂಡು ಏತ್ ಅಧ್ಯಾಯ ಉಂಡು 7,000 ಶ್ಲೋಕ ಉಂಡು ಅವೇ ಮಾತರಿಲ್ಲ ಅಂಚಾಯರ ಬಲಿ ಅವೇ ಪೂರ ಬೇಸಿಕ್ ಮಾತರಿ ಐಕ್ಕೋಸ್ಕರ ನಮ್ಮ ರಿಪೀಟ್ ಪನ್ಪ ದಯಪಡ ಮಾತಿನ ಸೆಟ್ ಆಗುತ್ತೆ
ನಮ್ಮ ಗ್ರಂಥ ಅಧ್ಯಯನ ಮಂತ್ರಿಪ್ಪ ಐತ ವಿಷಯ ನಮಗೆ ಎಡ್ಡೆ ಪರಿಚಯ ಅಪಗ ನಮ್ಮ ದುಂಬು ಪಾರ ಆಪುಂಡು ಉಲೈ ಪ್ರವೇಶ ಮಂತರ ಆಪುಂಡು ಅದೇ ಇದೆ ಫಸ್ಟ್ ಗೊಂಜಿ ವ್ಯಕ್ತಿ ಭಾಗವತ ಏತು ಸ್ಕಂದ ಉಂಡು ఒక ಏತು 1000 ಶ್ಲೋಕ ಉಂಡು ತೂಪೆ ಅದೇ ಬೊಕ್ಕ ಏತ ಅಧ್ಯಾಯ ಉಂಡು ತೂಪೆ ಬೊಕ್ಕ ಒಂಜಿನ ಸ್ಕಂದಡ್ ಏತ ಅಧ್ಯಾಯ ಉಂಡು ಆಯ್ದು ಮೈಂಡ್ ಸೆಟ್ ಬೊಕ್ಕ ಈ ಅಧ್ಯಾಯದೊಲ ಏತೇತು ವಿಷಯ ಉಂಡು ಬೊಕ್ಕ ಒಂಜಿನ ಅಧ್ಯಾಯ ಏತು ಶ್ಲೋಕ ಉಂಡು ಐಟಿ ಇಂಚಿಂಚ ಪಂಚಿ ಇಂಚಿಂಚ ಕಲ್ತಂಡ ದಾದಾಪು ನಾವು ಕಲ್ತು ದುಂಬು ಪಾರ ಚಿನ್ನ ನಾವು ಅಲ್ಪನೇ ಬೇಸಿಕ್ ಸ್ಟಾರ್ಟ್ ಆಗ ನಮ್ಮ ಕ್ಲಾಸ್ ಪನ್ಪ ಮಾತೆರಿಗ್ಲ ನೆನಪಾಯರೆಗು ಸರ್ ಅಂಚೆ ಕ್ಲಾಸ್ ಕೇಂದ್ರ ದಾದಾಪುಂಡು ಮಸ್ತ್ ಬೇಗ ನಾಲೆಜ್ ಎಕ್ವೈರ್ ಮನ್ಪರ ನಿಜನ ಬಾರಿ ಬಂಗ ಅದು ಸುಲಭ ಇತ್ತು ಅದೇ ಕೆಲವರೇ ಭಾಗವತ ಬುಕ್ ತೂನಾಗನೆ ಮಂಡಿ ಈತ್ ದಪ್ಪ ಉಂಡ ಅದೇ ಒಂದಿನ ಸ್ಕಂದ ಇಂಚಿನ 15 ಬುಕ್ ನಿಂಗೆ ಎಂಚ ಇದೇನೆ ಎಂಕ್ಲ ಅಧ್ಯಯನ ಅನ್ಕೊನೆ ಅದೇ ಕಡೆ ಕೊಡಿ ಗೊತ್ತಾವುಜಿ ಭಾಗವತ ತೂಣ ಒಂದಿನ ಶ್ಲೋಕದ ಭಾವಾರ್ಥ ತೂಣ ಉಂಡತೆ ಪಂಡ ಭಾಗವತ ಮಾಸ್ ಸುಲಭ ಇದ್ದಿ ಅಂಚೆ ನಮಕ್ ಪಂಡ ನಮ್ಮ ಕ್ಲಾಸ್ ಕೇಂಜಿಂಡ ಸರಿಯಾಯಿನ ಮೂಲಾರ್ಧಕ್ಕೆ ನೋಡು ಉಲ್ಪರ್ದ್ಲಕ್ಕೇನ ನಮಕ್ ಸರಿಯಾಯಿನ ಜ್ಞಾನ ಬರ್ತು ಈ ಅಂಚದ್ ದಾಯಪಂಡ ಈ ಫಸ್ಟ್ 2 ಶ್ಲೋಕ ದಾಂಟುನೇಟ ಬಾರಿ ಬಂಗ ಅವೇ ಪಂಡ ಈಗ ಅಂಚಿನ ಭಾವಾರ್ಥ ఉంది ಬಾರಿ ಫುಲ್ ಅಂಚದು ಒಂಜಿನೇ ಶ್ಲೋಕಗಂತೂ ಪ್ರಭುಪಾದ 14 ಪ್ಯಾರಾಗ್ರಾಫ್ದ ಭಾವಾರ್ಥ ಅತ್ತು ಪೊರ್ಲು ಒಂಜೊಂಜು ವಿಷಯ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಅಂಚ ಫಸ್ಟ್ ಓಂ ನಮೋ ಭಗವತೆ ವಾಸುದೇವಾಯ ಒಕ್ಕದಾಯ್ತು ಜನ್ಮಾದ್ಯಸ್ಯ ಪಂಡದಾದ ಒಂಜೊಂಜು ವಿಷಯ 7 ಪಾಯಿಂಟ್ಸ್ ಎಂಚಿನ ಉಂಡು ಪೂರ ಬಾರಿ ಪೊರ್ಲು ಸಿಸ್ಟಮ್ಯಾಟಿಕ್ ಆದ ಪಂಡ ಹೊರ ಓದು ದಾಲ ಗೊತ್ತಾಗುದು ಹೊರ ಓದುಂಡ ಆಜಿ ಪ್ರಶ್ನೆ ಎಂಚಿನ ಅಲ್ಲ ಅರ್ಥ ಅದೇ இந்த கிளாஸ் பத்துது கேண்டு ஓதுண்டா நமக்கு விஷயம் மெல்ல மெல்ல ಅರ್ಥ ಸ್ಟಾರ್ಟ್ ಆಗ ನಾವೇ ಅಂಚದ ಭಾಗವತ ಅಂಚಿನ ಗ್ರಂಥ ಭಾಗವತದ ಒಟ್ಟು 16 ಸ್ಕಂದ ಉಂಡು 16 ಬುಕ್ ಮಹಾಭಾರತದ ಇಂಚ 18 ಪರ್ವ ಅಂತ 18 ಬುಕ್ ಭಾಗವತದ 16 ಬುಕ್ 16 ಸ್ಕಂದ ಅಂಚನೆ 335 ಅಧ್ಯಾಯ 18,000 ಶ್ಲೋಕ ಅದೇ ಅಂಚದ ಅಂಚಿನ ಒಂಜಿ ಶ್ರೇಷ್ಠವಾಯಿನ ಗ್ರಂಥ ಭಾಗವತ ಐತ ನಮ್ಮ 3ನೇ ಸ್ಕಂದದೈತೆ 26ನೇ ಅಧ್ಯಾಯಡುಲ್ಲ ಈ ಅಧ್ಯಾಯದ ಕುದರೆ ಭೌತಿಕ ಪ್ರಕೃತಿಯ ಮೂಲತತ್ವ ಸುಮಾರು ಪಂಡ ಈ ಸೆಕ್ಷನ್ ಇಂಚನು ಮಸ್ತ್ ರಹಸ್ಯವಾಯಿನ ವಿಷಯ ಅಂಚದ ದೇವಹೂತಿಗ ಕಪಿಲ ಭಗವಂತ ಪನ್ಕೊಂಡು ಭಾರಿ ರಹಸ್ಯವಾಯಿನ ವಿಷಯನ ಅದು ತೆರಿಪಾವನ್ ಕೊಪ್ಪೆರು ಆ ವಿಷಯದ ಬಗ್ಗೆ ಮೈನಿ ಚರ್ಚೆ ಮಾಡ್ತಿದ್ದ ತೆರಿಯೋಡಾಯಿನ ಮಸ್ತ್ ಇಂಪಾರ್ಟೆಂಟ್ ಮಾತೆಲ್ಲ ತೆರಿಯೋಡ ಭಾಗವತಂ ಆತೊಂದು ಶ್ರೇಷ್ಠವಾಯಿನ ನಮ್ಮ ಈತ ಕ್ಲಾಸಡ್ 20 ಪಂಡ ನಮ್ಮ ದಾದ ತೂದಿತ್ತ ಪಂಡ ಮಹತ್ತತ್ವ ಅದೇ ಮಹತ್ತತ್ವದ ಬಗ್ಗೆ ತೂದಿತ್ತದೆ ಅಂಚದ ಪ್ರಧಾನ 24 ಎಲಿಮೆಂಟ್ ಅದೇ 25ನೇದ ದಾದ ಏರ್ ಪನ್ಪರು ನೀಕು ತುಂಬು ಪಾಕ ಚರ್ಚೆ ನಮ್ಗೆ 25ನೇದ ದಾದ ಆದಿತ್ತು ಏರ್ ಪನ್ಪರು ವೆರಿ ಗುಡ್ ಅದೇ ಅನಿತಾ ಮಾತಾಡ್ ಪಂಡರ ಕಾಲ ಅದೇ ಕಾಲದ ಬಗ್ಗೆ ನಮ್ಮ ಕಲ್ತಿದ್ದ ಅಂತ ನಮ್ಮ ಲಾಸ್ಟ್ ಕ್ಲಾಸ್ 11 ಶ್ಲೋಕ ತುಳು ಐತು ಭಗವಂತ ಪಂಡಿರ ದೇವೋತ್ತಮ ಪರಮಪುರುಷ ಅಂತರಂಗ ಶಕ್ತಿ ಭೌತಿಕ ಪ್ರಕೃತಿನ ಗರ್ಭೀಕರಿಸವೆರ ಐದು ಬೊಕ್ಕ ಭೌತಿಕ ಪ್ರಕೃತಿ ಕಿರಣ್ಮಯ ಪಂಡದ ತೆರಿಯರಾಯನ ಸಮಗ್ರ ವಿಶ್ವ ಬುದ್ಧಿಗ ಜನ್ಮ ಕೊರ್ಪೆರ 6 ಬದ್ಧಾತ್ಮರ್ನ ವಿಧಿಲೇರ್ದು ಪ್ರಚೋದನೆಗೊಳಗಾಯಿನ ಭೌತಿಕ ಪ್ರಕೃತಿಡ್ ಇಂದು ನಡಕೊಂಡು ಈ ಭೌತಿಕ ಜಗತ್ತಿಡ್ ಅಂಚದ ಬೊಕ್ಕ ಇಂಚ ವೈವಿಧ್ಯನ ವ್ಯಕ್ತ ಮಂತನ ಮಿತ್ ಪ್ರಕಾಶಮಯ ಮಹತ್ತತ್ವ ಪ್ರಳಯ ಕಾಲಡ್ ಪ್ರಕಾಶನ ಮರೆಮಂತನ ಅಂಧಕಾರನ ನಿಂಗುಂಡು ಈ ಮಹತ್ತತ್ವ ಸಕಲ ಬ್ರಹ್ಮಾಂಡದ ಒಲೆಯುಂಡು ಸಮಸ್ತ ವಿಶ್ವ ಅಭಿವ್ಯಕ್ತಿಗಳ ಮೂಲ ಕಾರಣ ಆದುಂಡು ಬೊಕ್ಕ
ಪ್ರಳಯ ಕಾಲಡ್ ನಾಶಾಹುಜಿ. ಇದು ಪ್ರಳಯದ ವರ್ಣನೆ ಎಲ್ಲ ಉಂಟವೆ. ಪ್ರಳಯದ ಬಗ್ಗೆ ನಮ್ಮ ಕಲ್ಪ ಭಾಗವತಮದ ಒಂದು ಅಧ್ಯಾಯ ಉಂಟು. 14ನೇ ಸ್ಕಂದದ 4ನೇ ಅಧ್ಯಾಯ. 4 ಟೈಪದ ಪ್ರಳಯ ಅಂತ ಅಂತದೆ. ಮತ್ತೆ ನಮ್ಮ ನೆಕ್ಸ್ಟ್ ಕಲ್ಪ ಅಂಚದಿತ್ತೆ ನಮ್ಮ ಇನ್ನಿತ ಕ್ಲಾಸ್ಡ್ 21ನೇ ಶ್ಲೋಕದ ಬಗ್ಗೆ ಚರ್ಚೆ ಮನ್ಪುಗ. ಅಂಚದ 3 ಸರಿ ಶ್ಲೋಕ ಪನ್ಪೆ ಅಂಚದ ಬೊಕ್ಕ ನಮ್ಮ ರಿಪೀಟ್ ಮನ್ಪುಗ. ಜದ್ದಾದ 11 ಕಪಿಲ ಭಗವಂತ ಅರ್ನ ಅಮ್ಮ ಆಯ್ನ ದೇವಹೂತಿ ಜತುಲೆ ಸತ್ವಗುಣ ಓಡಲ್ ನಮ್ಮ ಚರ್ಚೆ ಮಂತ ಇಲ್ಲಿ ಐಕೈಕ ರಿಲೇಟ್ ಆದೇ ಟಾಪಿಕ್ ಬಂತ. ಅದೇ ಕೊಡೆ ಬೈಯದ ಕ್ಲಾಸ್ ಎಲ್ಲ ಚರ್ಚೆ ಮಂತ ಪಂಡ ಕಲಿಯುಗಡ್ ಸತ್ವಗುಣತ್ತ ಅಭಾವ ಮಾತಿರ್ಲ ಹೈಯೆಸ್ಟ್ ಉಪ್ಪುನವು ರಜೋಗುಣ ತಮ್ಮನು ಅಂಚದ ಅಕ್ಲಿಗೆ ದಾದ ಉಂಡು ಜೀವನ ಸುಖ ಇದ್ದಿತ್ತು ಐಕೋಸ್ಕರ ಹೇತವು ಕಾರಣ ಅಲ್ಲ. ಅಂಚೆ ಸತ್ವಗುಣ ಅಂಚೆನೆ ಬರ್ಪೂಜಿ ಅದೇ ಐಕೆ ಸಾಧನೆ ಮನ್ಪು ನಮ್ಮ ಸತ್ವಗುಣ ಅಂಚೆ ಬರ್ಪೂಜಿ ಮಾತಾಡ್ಲ ಸತ್ವಗುಣ ಒಪ್ಪೂಜಿ. ಅಂಚೆ ಸತ್ವಗುಣ ಬರೋಂಡ ನಮ್ಮ ತಿರಿಯೋಡು ಅಧ್ಯಾತ್ಮದ ಇದೇನು ಸ್ಥಿತಿನ ಒಕ್ಕ ಐಕ ಅನುಸಾರವಾದ ಅಂಚದ ಎಡ್ಡೆ ಪರಂಪರೆಡು ಭಕ್ತರ್ನ ಸಂಗಡ್ ನಮ್ಮ ಶಾಸ್ತ್ರ ಎಂಚಿನ ಪಂತರು ಎಂಚ ದೇವರ ಭಕ್ತಿ ಮಂತ್ಪುಡ ಅಂಚ ಭಕ್ತಿ ಮಂತಂಡ ನಮ್ಮ ಉಲೈ ಸತ್ವಗುಣ ಜಾಗೃತ ನಾವು ಜತುಲೆ ಮುಲ್ಪ ಆ ವಿಷಯ ಪನ್ಪೇರು ಪಂಡ ಅವು ಎಂಚ ಪೂರ ಈ ಗುಣ ಎಂಚಂದು ಹಾಕೊಂಡು ಪಂಡ ಇಡೀ ಭೌತಿಕ ಜಗತ್ತು ಗುಣಟ್ಟು ನಡಪು ಗುಣ ಹತ್ತಂದೆ ಬೇತೆ ಕಾರಣ ಹತ್ತವೆ. ಭಗವಂತ ಪನ್ಪು 7ನೇ ಅಧ್ಯಾಯ ಭಗವದ್ಗೀತೆಡ್ಲ ಪನ್ಪು ನಮ್ಮ ಪೂರ ಈ ಗುಣಟ್ಟು ಮೋಹಿತ ಆತ. ಮೋಹಿತಂ ನಾಭಿಜಾನಾತಿ ಮಾಮೇಭ್ಯ ಪರಮವ್ಯಯಂ. ಪಣ ಮೂಜಿ ಗುಣಟ್ಟು ಮೋಹಡ್ ಬೂರ್ಣ ಸಮಸ್ತ ಜಗತ್ತು ಏನನ್ನು ತಿರಿಯೋನಂದೆ ಉಂಡು. ಭಗವಂತ ಗುಣ ಟೀಚರ್ ನಮ್ಮ ಗುಣಟ್ಟಿಲ್ಲ. ಅದೇ ನಮ್ಮ ಮೋಹ ಬುರ್ದ ಅದೇ ಯಯಾ ಸಮ್ಮೋಹಿತ ಜೀವ ಆತ್ಮಾನಾಂ ತ್ರಿಗುಣಾತ್ಮಕಂ ಒಂದು ಭಾಗವತಲ ಪಂಪುಂಡು. ಅಂಚದ ನಮ್ಮ ಶ್ಲೋಕ 21 ಈ ಶ್ಲೋಕ ತೂಕ ದಾದ 11 ಅದೇ ಕಪಿಲ ಭಗವಂತ ಮಗ ಯತ್ತತ್ ಸತ್ವಗುಣಂ ಸ್ವಚ್ಛಂ ಶಾಂತಂ ಭಗವತ ಪದಂ ಯತ್ ಆಹುರ್ವಸುದೇವಾಖ್ಯಂ ಚಿತ್ತಂ ತತ್ಮಹತ್ ಆತ್ಮಕಂ. ಅವೇ ಮಾತಿಲ್ಲ ಎನ್ನ 2 ಸರಿ ಪನ್ಪೆ ಬೊಕ್ಕ ನಮ್ಮ ಮಾತಿಲ್ಲ ಈ ಶ್ಲೋಕನ್ ರಿಪೀಟ್ ಮನ್ಪುಗ ದಾಯಪಂಡ ಈ ಅಧಿಕ ಮಾಸ ಅದೇ ಕೋಡೆ ಹಿಡ್ದು ಸ್ಟಾರ್ಟ್ ಆತಂದು ಬೊಕ್ಕಲ ತುರು ವಿಷಯ ಪನ್ಪೆ ಮಾತಿರಲ್ಲ ಕೋಡೆ ನಮ್ಮ ತೂತ ಇಂಚದು ಒಂದು ಭಾರಿ ಎಡ್ಡೆ ಮಾಸ ವೈಕ್ ಭಕ್ತಿ ಚತುರ್ಥಿ ಆಧ್ಯಾತ್ಮಿಕ ಕ್ರಿಯೆ ಭೌತಿಕ ಗತ್ ಅವೇ ಅಂಚದ ಏಕ ದಾಯ ಪುದರ್ ಬತ್ತನ ಇಲ್ಲ ನಮ್ಮ ತೂಗ ಅದೇ ದೇವೇರೆ ಅಂಚದು ಮಲ ಮಾಸ ಕ್ಷಯ ಮಾಸ ಆದಿತ್ತನೇನು ಭಗವಂತದಾದ ಮಂತೇರು ಅಧಿಕ ಮಾಸ ಪುರುಷೋತ್ತಮ ಮಾಸ ಅಂಚದು ಪಣ ಒಂಜೊಂಜೆ ದೇವತನ ಅಂಚದು ಪೂರ ಪಂಡ ಈ ಜಗತ್ತಿಡೀ ಹಾಕೊಂಡು ಅದೇ ನೆಟ್ ಪೂರ ಎಂಚ ಕಂಟ್ರೋಲ್ ಹಾಕೊಂಡು ಪೂರ ಕಂಟ್ರೋಲ್ ಮಾಡ್ತಾರೆ ಭಗವಂತ ಜನ ಅಂದಿದ್ದ. 2 ಸರಿ ಶ್ಲೋಕ ಪನ್ಪೆ ಬೊಕ್ಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ ನಮ್ಮ ಏತ್ ಶ್ರದ್ಧೆಡು ಕೇನುವ ಶ್ಲೋಕ ಪನ್ಪ ಪಠನ ಮನ್ಪ ಚರ್ಚೆ ಮನ್ಪ ದಾದಾಪ ನಮ್ಮ ಶುದ್ಧ ಕಂಪ್ಲೀಟ್ ಆದ ಲಿಬರೇಟ್ ಆಪ ಅನ್ನ ಭಾಗವತಡೆ ಪಂದು 16ನೇ ಸ್ಕಂದ ಶೃಣ್ವನ್ ಪಠನ್ ವಿಚಾರಣ ಪರೋ ಭಕ್ತ್ಯ ವಿಮುಚ್ಯತೆ ನರಹ. ಅಗ್ಲಿಗೆ ದೇವೇಡ ಭಕ್ತು ಬರ್ಕೊಂಡಿಲ್ಲ ಭಾಗವತಂ ಏರು ಕೇನುವೇರು ಪನ್ಪೇರು ಐತ ವಿಷಯ ಚರ್ಚೆ ಮಂತದ ಅರ್ಥ ಮಂತೋನೇರ ಪ್ರಯತ್ನ ಮಂತ ಜದ ಈ ಶ್ಲೋಕನ ನಮಗೆ ಚರ್ಚೆ ಮಂತ್ರು ಒಂದೇ ಶ್ಲೋಕ ಬೇಕಾವೆ ಇಂಥ ಕ್ಲಾಸ್ ಅದಾತ ರಹಸ್ಯವಾದ ವಿಷಯ. ಯತ್ತತ್ ಸತ್ವಗುಣಂ ಸ್ವಚ್ಛಂ ಶಾಂತಂ ಭಗವತ ಪದಂ ಆಖ್ಯಂ
ಯತ್ ಆಹು ವಸುಧೇವಾಕ್ಯಂ ಚಿತ್ತಂ ತನ್ಮಹದಾತ್ಮಕಂ ಯತ್ ತತ್ ಸತ್ವಗುಣಂ ಸ್ವಚ್ಛಂ ಶಾಂತಂ ಭಗವತಃ ಪದಂ ಯತ್ ಆಹುರ್ವಸುದೇವಸ್ಯ ವಸುಧೇವಾಖ್ಯಂ ಚಿತ್ತಂ ತತ್ಮಹತ್ ಆತ್ಮಕಂ ಯತ್ ತತ್ ಸತ್ವಗುಣಂ ಸ್ವಚ್ಛಂ ಶಾಂತಂ ಭಗವತಃ ಪದಂ ಯತ್ ಆಹುರ್ ವಸುಧೇವಾಕ್ಯಂ ಚಿತ್ತಂ ತತ್ಮಹದಾತ್ಮಕಂ ಮಾತೆಲ್ಲ ಶ್ಲೋಕ ಪಲ್ಲವೆನ್ ಮಾತೆಲ್ಲ ಅನ್ಬೇಕು ಬಂದ್ರೆ ಹರೇ ಕೃಷ್ಣ ಸತ್ವಗುಣಂ ಭಾಗವತಂ ಪದಂ ಶಾಂತಂ ಭಗವತಾ ಪದಂ ಶಾಂತಂ ಭಗವತಾತ್ಮಕಂ ಮಹದಾತ್ಮಕಂ ಯತ್ ತತ್ ಸತ್ವಗುಣಂ ಸ್ವಚ್ಛಂ ಶಾಂತಂ ಭಗವತಃ ಪದಂ ಯತ್ ಆಹು ವಸುಧೇವಾಕ್ಯಂ ಚಿತ್ತಂ ತತ್ಮಹತ್ ಆತ್ಮಕಂ ಅಂಚದು ಯತ್ ವಾ ತತ್ ಅಂಚಿನ ಸತ್ವಗುಣಂ ಸತ್ವಗುಣ ಸ್ವಚ್ಛಂ ಶುದ್ಧ ಅದೇ ನಿರ್ಮಲ ಅದೇ ಭಗವದ್ಗೀತ ಕೃಷ್ಣ ಪನ್ಪೇರು ತತ್ರ ಸತ್ವ ನಿರ್ಮಲತ್ವಂ ಸತ್ವಗುಣ ನಿರ್ಮಲ ಐಟ್ ಕ್ಲಾರಿಟಿ ಉಪ್ಪುಂಡು ಅದೇ ಸತ್ವಗುಣದ ವ್ಯಕ್ತಿ ಗೊತ್ತುಂಡು ಮನ್ಪೋಡು ಮನ್ಪೆರವಲ್ಲಿ ಪಂಡ ಸತ್ವಗುಣದ ಬುದ್ಧಿದ ವಿಷಯ ಎಲ್ಲ ನಮ್ಮ ಚರ್ಚೆ ಮಂತ ಅದೇ ಭಗವಂತ ಪನ್ಪೇರು ಪ್ರವೃತ್ತಿಂಚ ನಿವೃತ್ತಿಂಚ ಕೊಡೆದ ಕ್ಲಾಸ್ ಎಲ್ಲ ತೂತ ಅದೇ ಸತ್ವಗುಣದ ಬುದ್ಧಿ ಎರಡು ಉಂಡು ಏನ ಬುದ್ಧಿ ಸತ್ವಗುಣ ಉಂಡು ಅಕ್ಲೆ ಗೊತ್ತುಂಡಿಗೆ ಓವೇನ್ ಮನ್ಪೋಡು ಓವೇನ್ ಮನ್ಪೆರ ಬಲ್ಲಿ ಅಂಚದು ಓವೇಕ್ ಪೋಡಿಯೋಡು ಓವೇಕ್ ಪೋಡೆರೆ ಬಲ್ಲಿ ಓವು ನಮನ ಬಂಧನಗ ಪಾಡುದು ಓವು ನಮನ ಬಂಧನದ ಬಿಡುಗಡೆ ಬಂದು ಬಟ್ ಆತು ಕ್ಲಾರಿಟಿ ಉಪ್ಪುನಾಕ್ಲ ಆತು ಶುದ್ಧವಾದ ಸತ್ವಗುಣ ಅಂಚದ ಲಕ್ಷಣ ಅಡದೆ ನಮಗ್ ಗೊತ್ತಾಗ್ಬೋದು ಸತ್ವಗುಣದ ಲಕ್ಷಣ ಇಂಚಿನ ಭಾಗವತಲ ಪನ್ಕೊಂಡು ಭಗವದ್ಗೀತೆಲ್ಲ ಪನ್ಕೊಂಡು ಅಂಚದ ಈ ಮುಲ್ಪ ಯತ್ ಸತ್ವಗುಣಂ ಸ್ವಚ್ಛಂ ಅಂಚದ ಸತ್ವಗುಣ ಶುದ್ಧವಾದ ಶಾಂತಂ ಪ್ರಶಾಂತ ಶಾಂತಂ ಪಂಡ ಭಗವತ ದೇವೋತ್ತಮ ಪರಮ ಪುರುಷನ ಪದಂ ಅರ್ಥಮಂತುನ್ನ ಸ್ಥಿತಿ ಅವೇ ದೇವೇರ ಅರ್ಥ ಅಪನೆ ಸತ್ವಗುಣ ಬತ್ತನಕ್ಲೆ ಮಾತ್ರ ರಜೋಗುಣ ತಮೋಗುಣ ತಕ್ಲಿಗೆ ದೇವೇರ್ನ ವಿಷಯ ಅರ್ಥ ಕೇಂದಲ ಅವೇ ಈಗ ಭಾಗವತ ಪನ್ಕೊಂಡು ತದಾರಜಸ್ತಮೋ ಭಾವ ಕಾಮ ಲೋಭಾದಯಶ್ಚ ಹೇ ನು ಮತ ಪೋಡಿಗೆ ರಜೋಗುಣ ತಮೋಗುಣ ಕಾಮ ಲೋಭ ಚೇತ ಏತೇರ್ ಅನಾವಿದ್ದಂ ಸ್ಥಿತಂ ಸತ್ವೇ ಪ್ರಸೀದತೆ ಆಯ್ ಸತ್ವಗುಣಟ್ ನೆಲೆ ಅವಡಿ ಸತ್ವಗುಣಟ್ ನೆಲೆ ಆಂಡ ದಾದಾಪು ನಾಯನ ಮನಸ್ಸು ಪ್ರಸನ್ನ ಆಪುಂಡು ಏವಂ ಪ್ರಸನ್ನ ಮನಸ್ಸೋ ಅಂಜದ್ ಪ್ರಸನ್ನ ಮನಸ್ಸಿರದೆ ದೇವರೇನ ಅರ್ಥಮಂತೋನೆ ರಾಪುಂಡು ಏವಂ ಪ್ರಸನ್ನ ಮನಸ್ಸೋ ಭಗವದ್ ಭಕ್ತಿ ಯೋಗತಃ ಅಂಚದ ಆ ಪ್ರಸನ್ನ ಮನಸ್ಸರ್ದು ಇರು ಭಕ್ತಿ ಮನ್ಪೇರು ಅಕ್ಲೆ ದಾದಾಪುನಿಗೆ ಭಗವತ್ ತತ್ವ ವಿಜ್ಞಾನಾರ್ಥಂ ಭಗವಂತನ ತತ್ವಜ್ಞಾನಾರ್ಥ ಪುಣಿಗೆ ತುಲೆ ಭಾಗವತ ಇದು ಸ್ಪಷ್ಟವಾದ ಅಂಚನ ಮುಕ್ತ ಸಂಘಸ್ಯ ಜಾಯತೆ ಆಕಳು ಪೂರಾ ಬಂಧ ನಡೆದು ಬಿಡುಗಡೆ ಅಪ್ಪರಿಗೆ ವಿದ್ಯತೆ ಹೃದಯ ಗ್ರಂಥಿ ಹೃದಯದ ನಾಟ್ ಪೂರ ತುಂಡಾದಪು ಚಿಂದ್ಯಂತೆ ಸರ್ವ ಸಂಶಯ ಪೂರಾ ಸಂಶಯ ದೂರಾಪುಂಡು
ಅಂಚದ ಪೂರಾ ಸಂಶಯ ಹೋಗ್ತದೆ ಬೊಕ್ಕ ಅಕ್ಲು ದೇವರೇನ ದರ್ಶನ ಮಾಡ್ತಾರೆ ಆ ವ್ಯಕ್ತಿ ಅವೇ ಅಂಚ ಸತ್ವಗುಣ ಜೀವನ ಮಸ್ತ್ ಇಂಪಾರ್ಟೆಂಟ್ ಅಂಚದ ಈ ಕಲಿಯುಗದ ಸತ್ವಗುಣ ತುಕ್ಕಿನಕ್ಲು ಭಾರಿ ಕಮ್ಮಿ ಹೆಚ್ಚಿನಕ್ಲು ರಜೋಗುಣ ತುಂಬ ಅದೇ ನಮ್ಮ ತುಕ್ಕು ಅಂಚದ ಆ ಪದಂ ಪಂಡ ಅರ್ಥಮಂತೋನ ಸ್ಥಿತಿ ಯತ್ ಓವೇನ್ ಆಹು ಪನ್ಪೆ ವಾಸುದೇವ ಆಖ್ಯಂ ವಸುದೇವ ಪನ್ಪುನ ಕುದರದು ಚಿತ್ತಂ ಚೈತನ್ಯ ತತ್ ಔ ಮಹತ್ ಆತ್ಮಕಂ ಮಹತ್ತತ್ವದ ರೂಪಡ್ ವ್ಯಕ್ತ ಆದಿಪ್ಪುನಂಚಿನವು ಅಂಚದ ಮುಲ್ಪ ಪನೊಂದುಲ್ಲೆರ ಸತ್ವಗುಣ ಮಹತ್ತತ್ವಡ್ ವ್ಯಕ್ತ ಅಂಡ್ ಅವು ದೇವೋತ್ತಮ ಪರಮ ಪುರುಷನ ತಿರಿಯುನ ಸ್ವಚ್ಛ ಪ್ರಶಾಂತ ಸ್ಥಿತಿತ ಗುಣ ಅದು ಅದೇ ನಿಜ ದೇವರೇನು ತೊರೆಯುಂಡ ನಮ್ಮ ಅರ್ಥ ಹೊಂಡ ನಮ್ಮ ಸತ್ವಗುಣಕ್ಕೆ ಬರ ಅದೇ ಸತ್ವಗುಣ ಜೀವನ ಮಸ್ತ್ ಇಂಪಾರ್ಟೆಂಟ್ ನಿಜ ಸತ್ವಗುಣಕ್ಕೆ ಬರೋಂಡ ಮೈನ ನಮ್ಮ ದಾದ ಮನ್ಪೋಡು ನಮ್ಮ ಸತ್ವಗುಣಕ್ಕೆ ಬರೋಂಡ ದಾದ ಮನ್ಪೋಡು ಚಾಟ್ ಬಾಕ್ಸ್ ಮೆಸೇಜ್ ಪಂಡಿತ ಕ್ಲಾಸ್ ಪೂರ ಪಂಡಿತ ಅದಕ್ಕೋಸ್ಕರ ಕೇಳಿದ್ರೆ ಕ್ವಶನ್ ಅಜ್ಜ ಫಸ್ಟ್ ನಮ್ಮ ದಾದೇನ್ ಚೇಂಜ್ ಮನ್ಪೋಡು ಏರ್ ಪಂಕರ್ಲು ಉಪನಿಷತ್ ಮಾತ್ರ ಪಂಕಲು ಅಂದ್ರೆ ನಮ್ಮ ಸತ್ವಗುಣಕ್ಕೆ ಬರೋಂಡ ದಾದ ಮನ್ಪೋಡು ವೈಷ್ಣವನ ಸಂಘ ಮನ್ಪೋಡು ಮನಸ್ಸು ನಿಯಂತ್ರಣ ಒಂಜಿ ಲೆವೆಲ್ಡ್ ಭಕ್ತರ್ನ ಸಂಘ ದೀಕ್ಷಿತ್ ಪ್ರಭು ಪಂಡ್ಯರು ವೆರಿ ಗುಡ್ ಅವೇ ಫುಡ್ಡು ಅದೇ ಫಸ್ಟ್ ಮನ್ಪೋಡ ಆಯ್ನ ಫುಡ್ ಚಾಂದೋಗ್ಯ ಉಪನಿಷತ್ ಪನ್ಪುಂಡು ಆಹಾರ ಶುದ್ಧೋ ಸತ್ವ ಶುದ್ಧಿ ಸತ್ವ ಶುದ್ಧೋ ಧ್ರುವ ಸ್ಮೃತಿ ಸ್ಮೃತಿ ಲಂಬೆ ಸರ್ವಗ್ರಂಥಿನ ವಿಪ್ರಮೋಕ್ಷ ಆಹಾರ ಫಸ್ಟ್ ಆಹಾರದ ಶುದ್ಧತೆರೆದು ತುಲೆ ಚಾಂದೋಗ್ಯ ಉಪನಿಷತ್ ಅಂತೀರ ಆಹಾರದ ಶುದ್ಧತೆರೆದು ಮನಸ್ಸುದ ಶುದ್ಧತೆ ಅದೇ ಮನಸ್ಸು ಪ್ರಶಾಂತ ಆಗುತ್ತೆ ಫಸ್ಟ್ ಅದೇ ಅಂಚದ ತುಲೆ ಪ್ರಶಾಂತ ಸ್ಥಿತಿದ ಗುಣ ಅದು ಅದೇ ಆಹಾರದ ಶುದ್ಧತೆರೆದು ಮನಸ್ಸುದ ಶುದ್ಧತೆ ಬರ್ಕೊಂಡು ಪಣ ಇದು ನೆತ್ತ ಬಗ್ಗೆ ಉಂಡತೆ ಮಿತ್ತೆ ಸೈಂಟಿಫಿಕ್ ಆತು ಏರಪ್ಪೊಂಡಲ್ಲ ಸೈಂಟಿಸ್ಟ್ ನಕ್ಲು ನೆತ್ತ ಬಗ್ಗೆ ರಿಸರ್ಚ್ ಮಂದೆ ಇಂಟರ್ನೆಟ್ ಅವೈಲೇಬಲ್ ಉಂಟು ಪಂಡ ಅಕ್ಲು ಪಂತೆರು ಪಂಡ ನೊಮ್ಮ ಹೂ ಆಹಾರ ಸೇವನೆ ಮನ್ಪ ಅವು ನಮ್ಮ ಶರೀರದ ಮಿತ್ತಲ ಮನಸ್ಸದ ಮಿತ್ತಲ ಎಫೆಕ್ಟ್ ಆಗುದು ಅದೇ ಕೇಂದ್ರ ಹಿಂದಿಡು ಕೇಂದ್ರ ಪರ್ ಜೈಸಾ ಅನ್ ವೈಸಾ ಮನ್ ಜೈಸಾ ಸಂಗ್ ವೈಸಾ ರಂಗ್ ಅದೇ ಕೇಂದ್ರ ಜೈಸಾ ಅನ್ ವೈಸಾ ಮನ್ ಅದೇ ಎಂಚ ಆಹಾರ ಸ್ವೀಕಾರ ಮನ್ಪ ಅಂಚೆನೆ ನಮ್ಮ ಮನಸ್ಸು ಆಪುತ್ತೆ ಅದಕ್ಕೋಸ್ಕರ ನಾವು ದಾದ ಪನ್ಪದೆ ದೇವರಿಗೆ ದಿಯೋಳು ದೇವರಿಗೆ ದೀದ ಸ್ವೀಕಾರ ಮನ್ಪುಡ ಇಟ್ಟಿನ ದೋಷ ಅನ್ಪುರ ದೇವರ ದಿಪ್ಪರ್ ಅದೇ ದೇವರಿಗೆ ದೀನ ಪ್ರಸಾದ ಸ್ವೀಕಾರ ಮಂತಂದ ನಮ್ಮ ಮನಸ್ಸು ಶುದ್ಧ ಅದೇ ತುಳಸಿ ಪಾಡ್ದು ದೇವರ ದೀನ ಸ್ವೀಕಾರ ಮನ್ಪೇರು ಭಗವಂತ ಪನ್ಪೇರು ಭಕ್ತಿ ಇಜ್ಜಿಲ್ಲ ಎಂಕ ಅರ್ಪಣೆ ಮನ್ಪುಲ ಎಂಚಿನ ಮನ್ಪುಲ ಎಂಕ್ ಮನ್ಪುಲ ಯತ್ ಕರೋಷಿ ಯತ್ ಅಶ್ನಾಸಿ ಯತ್ ಜುಹೋಸಿ ದದಾಸಿ ಯತ್ ತಪಸ್ಯಸೆ ಕಾಂತೆ ತತ್ ಕುರುಸ್ವ ಮದರ್ಪಣ್ ಎಂಚಿನನೆ ಮನ್ಪುಲ ಎಂಕೋಸ್ಕರ ಮನ್ ಇಂಚ ಮಂತ ನಮ್ಮ ದಾದಪ್ಪ ಬಂಧನ ಬಿಡುಗಡೆ ಅಂಚದು ಆಹಾರ ನಮ್ಮ ಸತ್ವಗುಣಕ್ಕೆ ಬರೋಂಡ ಆಹಾರ ಚೇಂಜ್ ಅದೇ ಇದೇ ನೀರುಳ್ಳಿ ಬೆಳ್ಳುಳ್ಳಿ ದಾಯಕ ಅನ್ಕೊಂಡು ಎಲ್ವರೆಗ ತುಲೆ ನಮ್ಮ ಶಾಸ್ತ್ರಡು ವೆಜಿಟೇರಿಯನ್ ನಾನ್ ವೆಜಿಟೇರಿಯನ್ ಚರ್ಚೆನೆ ಇಜ್ಜಿ ನಮ್ಮ ಶಾಸ್ತ್ರಡು ಚರ್ಚೆ ಭಗವದ್ಗೀತೆ ಓಲಾ ನೋಡ್ದೆ ವೆಜಿಟೇರಿಯನ್ ನಾನ್ ವೆಜಿಟೇರಿಯನ್ ವಿಷಯ ಉಂಡೆ ಒಳ್ಳೆ ಅದೇ ಅಂಚದ ನಮಕ್ ಭಗವದ್ಗೀತಾ ಪಾತೆರುನೆ ಇಲ್ಲ ಮಾತಿಂದ ತೋಜ ಶ್ಲೋಕ ಕೂಡ ನೆನಪು ನಮ್ಗೆ
நமக்கு భగవద్గీత 17ನೇ ಅಧ್ಯಾಯ ಬಂತು. ಅಂದ್ರೆ 17ನೇ ಅಧ್ಯಾಯದ ಎನ್ಮ ಒರುಂಬ 10 ಅದೇ ಈ 3 ಶ್ಲೋಕ ನಮಕ್ ಬಂತುನೆ. ಸತ್ವಗುಣ ಆಹಾರ, ರಜೋಗುಣ ಆಹಾರ, ತಮೋಗುಣ. ಅದೇ ಭಗವಂತ ಪಂಪ ಯಾನಂತ ಭಗವಂತ ಪಂಪೇರ್ ಮಾತೆರೆಗಳ ಶ್ಲೋಕ ತೋದು ಅದೇ ದಾದ ಪಂಪ ಆಯುಷತ್ವ ಬಲಾರೋಗ್ಯ ಸುಖ ಪ್ರೀತಿ ವಿವರ್ಧನ ರಸ್ಯ ಸ್ನಿಗ್ಧ ಶಿರಾ ಹೃದಯ ಆಹಾರ ಸಾತ್ವಿಕ ಪ್ರಿಯ ಸತ್ವಗುಣ ತಕ್ಲಿಗೆ ಪ್ರಿಯವಾಯಿನ ಆಹಾರ ಆಯುಷ್ಯನ ಜಾಸ್ತಿ ನಿಂಕೊಂಡು ಎಡ್ಡೆ ಆಹಾರ ఉండతే ಕೆಲವರಿಗೆ ಅವು ದಾಯ ಪನ್ಪೇರಿ ಆಹಾರ ಇಂಕ್ಲಿಗೆ ಫುಡ್ ಅಂಚಂದು ನಮ್ಮ ಎಡ್ಡೆಗೆ ಪನ್ಪು ಅದೇ ಶಾಸ್ತ್ರ ಪನ್ಪುಡು ನಮ್ಮ ಎಡ್ಡೆಗೆ ಪನ್ಪು ಅಂದ್ರೆ ನಮ್ಮ ಶಾಸ್ತ್ರ ವೆಜಿಟೇರಿಯನ್ ನಾನ್ ವೆಜಿಟೇರಿಯನ್ ಅಂತ ಚರ್ಚೆನೇ ಇಲ್ಲ. ಅವು ಪಾತಿರುನೆ ಸತ್ವಗುಣ ಆಹಾರ, ರಜೋಗುಣ ಆಹಾರ, ತಮೋಗುಣ. ರಜದೀನಿ ನೀರುಳ್ಳಿ ಬೆಳ್ಳುಳ್ಳಿ ರಜೋಗುಣ ತಮೋಗುಣ ಅಂತ ಕ್ಯಾಟಗರಿಗೆ ಬರ್ತೀನಿ. ಅದಕ್ಕೋಸ್ಕರ ఆయన ಅವಾಯ್ಡ್ ಮಾಡ್ಕೊಡು. ఆయన ಎಂಚ ಔಷಧಿದ ರೂಪಡು ಸೇವನೆ ಮಾಡ್ಕೊಳ್ಳಿ. ಅದೇ ಅಣ್ಣ ಅವು ಯಾಪಲ ನಮ್ಮ ಅವು ತಿನ್ಪುನೆ ಎಡ್ಡೆ ಅಣ್ಣ ಇದು ಮಸ್ತ್ ಪ್ರಾಬ್ಲಮ್ ಆಗ್ಬಿಟ್ಟು ನಾವು ಬೇತೆ ಬೇತೆ ಸೀಕು ಬರ್ಕೊಂಡು ಅದೇ ಇತ್ತೆ ಉದಾಹರಣೆ ಅದೇ ಇತ್ತೆ ಟಾನಿಕ್ ಚೀಪೆ ಒಂದು ಇಡೀ ಬಾಟ್ಲಿ ಟಾನಿಕ್ ಜ್ಯೂಸ್ ಬರ್ಲಿಕ್ಕೆ ಪರ್ನ ದಾದ ಅದೇ ಅಂಚೆನವೇ ಅದೇ ಅಂಚದು ಅಂಚ ಮನ್ಪುನತ್ತ ಉಪಂಡ ಭಯಂಕರ ಬ್ಯಾಡ್ ಎಫೆಕ್ಟ್ ಮನ್ಪುನವೇ ಪಂಡ ಇತ್ತೆ ಕೆಲವು ಅಲ್ಲ ಇಂಜದ ಬ್ರಾಹ್ಮಣರಿಗೆ ನಿಷೇಧ ಬ್ರಾಹ್ಮಣರಿಗೆ ಉಂಡತೆ ಈ ಈರುಳ್ಳಿ ಬೆಳ್ಳುಳ್ಳಿ ನಿಷೇಧ ಒವೇ ಕಾರಣ ಬಾಕಿ ದಾಖಲೆಗೆಲ್ಲ ಬಲ್ಲಿ ಹಣ ಬಾಕಿ ದಾಖಲೆಗೆ ಆತ ಪಾಪ ಬರ್ಕೊಂಡು ಬ್ರಾಹ್ಮಣಗ ಜಬರ್ದಸ್ತ್ ಪಾಪ ಬರ್ಕೊಂಡು ನೀರುಳ್ಳಿ ಬಲ್ಲಿ ಆಂಡ ಇತ್ತದ ಬ್ರಾಹ್ಮಣರು ನೀರುಳ್ಳಿ ಬಲ್ಲಿ ಗಟ್ಟಿ ತಿಂತು ಮತ್ತೆ ಎಂಚಿನ ವಾ ಟೈಪ್ ದ ಬ್ರಾಹ್ಮಣ ಅಕ್ಲೆ ಅದೇ ವಾ ಟೈಪ್ ದ ಬ್ರಾಹ್ಮಣ ಹಾ ಅಕ್ಲು ಬ್ರಾಹ್ಮಣರು ಆಗ್ತವೆ ಬ್ರಾಹ್ಮಣ ತಾಕ್ಲು ಓ ಕಾರ್ಯ ಮನ್ಪೆರ್ಲಂದು ಏಕಾದಶಿಲ ಪತ್ತೊಂದು ವಾ ಟೈಪ್ ದ ಬ್ರಾಹ್ಮಣರು ಏಕಾದಶಿ ಪತ್ತು ಜೇರ ನೀರುಳ್ಳಿ ಬೆಳ್ಳುಳ್ಳಿ ತಿಂತು ಜೇರ ಮೆಕ್ಲು ಪುದರ್ಗ ಮಾತ್ರ ಬ್ರಾಹ್ಮಣ ಬ್ರಾಹ್ಮಣರೊಂದು ಅಕ್ಲಿಗೆ ಆತ್ತು ನೆಟ್ಟು ಸ್ಟಿಕ್ಟ್ ಮನ್ಕೊಂಡು ಪಣ ಬೇತ ಪುರಾಣ ಈ ಮನುಸ್ಮೃತಿ ಇದು ಮಾತ್ರ ಪನ್ಕೊಂಡು ಅಂಚದ ತಿನ್ನೇರ ಬನ್ನಿ ಅಂಚದ ಪಂಡ ನಮ್ಮ ಸಾತ್ವಿಕ ಆಹಾರ ತಿನ್ನೋಡು ಸಾತ್ವಿಕ ಆಹಾರ ತಿಂದಾದಾಪುಡು ನಮ್ಮ ಸತ್ವಗುಣ ಜಾಗೃತ ಆಪುಡು ನಮ್ಮ ಆಯುಷ್ಯ ಜಾಸ್ತಿ ಆಪುಡು ఒక ನಮ್ಮ ಬದುಕೆ ಪರಿಶುದ್ಧ ಆಪುಡು ಮನಸ್ಸು ಎಡ್ಡೆ ಹೋಗ್ತಾನೆ ಅದೇ ಮನಸ್ಸಲ್ಲಿ ಬೊಚ್ಚಂದನೆ ಯೋಚನೆ ಬರ್ಕೊಂಡು ಎಡ್ಡೆ ಯೋಚನೆನೇ ಬರ್ಕೊಂಡು ఒక ನಮಕ್ ಎಡ್ಡೆ ಶಕ್ತಿ ಉಪ್ಪುಂಡು ಅದೇ ತುಯರೆ ಬಲೆ ಸಪುರಣೆ ಉಪ್ಪಡು ಅದೇ ಎಡ್ಡೆ ಬಲ ಉಪ್ಪುಂಡು ವೇ ఒక ಆರೋಗ್ಯ ಎಡ್ಡೆ ಅದೇ ಅಂಚದ ಎಡ್ಡೆ ಸುಖ ಉಪ್ಪುಂಡು ಜೀವನ ತೃಪ್ತಿ ಹೆಚ್ಚಾಪುಂಡು ಅಂಚಿನ ಆಹಾರ ರಸಯುಕ್ತವಾದ ಉಪ್ಪುಂಡು ಜಿರ್ದಿರ್ದು ಕುಡ್ದುಪುಂಡು ಆರೋಗ್ಯಕರವಾದಿಪ್ಪುಂಡು ಬೊಕ್ಕ ಹೃದಯದ ಪ್ರಿಯಾದಿ ಇದೇ ನಮ್ಮ ದಾದ ಅಂಚದ ಈ ಪಂಡ ಅಪಿಲ ಭಗವಂತ ಪನೊಂದುಲೇರ ಅವು ದೇವೋತ್ತಮ ಪರಮ ಪುರುಷನ ತಿರಿಯುಣ ಸ್ವಚ್ಛ ಪ್ರಶಾಂತ ಸ್ಥಿತಿದ್ದ ಗುಣ ಸತ್ವಗುಣ ಐನ ಸಾಮಾನ್ಯವಾದ ವಾಸುದೇವ ಇಜ್ಜಿಂದ ಪ್ರಜ್ಞೆ ಪಂಡದ್ಲ ಲೆಪ್ಪರ ಆತನ್ ಪಂಡ ವಸುದೇವ ಶಬ್ದಿತ ಮುಂದೆ ಪಂಡ ತತ್ವಗುಣದ ಬಗ್ಗೆ ఉంటది ప్రభుపాద్ల ನಮಕ್ ಭಗವದ್ಗೀತೆಡ್ಲ ಪಂಪೇರು ನಮ್ಮ 14ನೇ ಅಧ್ಯಾಯದ ಐತ ಭಾವಾಂತದಲ್ಲ ಪಂಪೇರು ಅಂಚದು ಸ್ವಲ್ಪ ಈ 5ನೇ ಶ್ಲೋಕ ಅಂಚದು ಮೂಜಿ ಗುಣ ಉಂಡು ಅದೇ ಸತ್ವಗುಣ ರಜೋಗುಣ ತಮೋಗುಣ ಅಂಚ ನೆಟ್ಟು ಪುರ ದಾರವಂತು ವಿವರಿಸ
ರಜೋಗುಣ ಇಂಚ ತಮೋಗುಣ ಇಂಚ ಅಂಚದ ಸ್ವಲ್ಪ ಪನಂತು ಸತ್ವಗುಣ ವೈಟ್ ನಮನ್ ಬದನಡ ಪಾಂಡು ರಜೋಗುಣ ಐಟ್ ಬಂಧನ ಪಾಂಡು ಅಂಚದ ಕುಲೆ ಮುಲ್ಪ ನಮ ತುಳು 10ನೇ ಶ್ಲೋಕಡ್ ಭಾವಾರ್ಥಡ್ ಕುಲೆ ಸತ್ವಗುಣ ಮೀರ್ದು ಶುದ್ಧ ಸತ್ವಡ್ ನೆಲೆಗೊಳ್ಳ ವಸುದೇವ ಸ್ಥಿತಿ ಪಡೆದು ಕುದರ್ ಈ ಸ್ಥಿತಿಡ್ ಮನುಷ್ಯ ಭಗವದ್ ವಿಜ್ಞಾನ ಅರ್ಥಮಂತೊಂದೆ ಅಂಚದ ವಿಶಿಷ್ಟ ಚಟುವಟಿಕೆ ಅಭಿವ್ಯಕ್ತಿ ಮನುಷ್ಯ ವಾ ಗುಣನ ಗೆಲ್ಪೆ ಪಡೆದು ಅರ್ಥಮಂತೊಂದು ಇದು ಭಗವದ್ಗೀತೆ ಪಂತು ದ್ರೌಪದ ಪಂತ ಅಂಚದ ಮುಲ್ಪಲ ಆ ವಿಷಯ ಪಂತು ఆయన ಸಾಮಾನ್ಯವಾದ ವಾಸುದೇವ ಈ ಜನಪ್ರಜ್ಞೆ ಪಣ ಲೆತ್ತರ ಅತನ ಅಂಚದ ಪ್ರಭುಪಾದ ಭಾವಾರ್ಥ ನಮಗ್ ಪನ್ಪೇರು ಈ ವಿಷಯನ ವಾಸುದೇವ ಅಭಿವ್ಯಕ್ತಿ ಈಜಿನ ದೇವೋತ್ತಮ ಪರಮ ಪುರುಷನ್ ತಿರಿಯುನ ಸ್ಥಿತಿನ ಶುದ್ಧ ಸತ್ವ ಪಣದ್ ಲೆಪ್ಪರಾತ ಶುದ್ಧ ಸತ್ವ ದೇವರ ತಿರಿಯುನ ಸ್ಥಿತಿ ಇಂಚಿನ ಶುದ್ಧ ಸತ್ವ ನಮ್ಮ ಶುದ್ಧ ಸತ್ವಕ್ಕೆ ಬರೋದು ಅಂಚದ ಶುದ್ಧ ಸತ್ವ ಸ್ಥಿತಿಡ್ ತಾಮಸ ರಾಜಸ ಗುಣತ್ತಂಚಿನ ಬಾಕಿ ಗುಣತ್ತ ಅತಿಕ್ರಮ ಇಜ್ಜಿ ವೈದಿಕ ಸಾಹಿತ್ಯಡ್ ಭಗವಂತನ ವಿಸ್ತರಣೆನ ವಾಸುದೇವ ಸಂಕರ್ಷಣ ಪ್ರದ್ಯುಮ್ನ ಅನಿರುದ್ಧ ಪನ್ಪುನ 4 ದೇವೋತ್ತಮ ಪರಮ ಪುರುಷರಾದ ಉಲ್ಲೇಖಿಸಲಾಗ್ತದೆ ದೇವರನ ವಿಸ್ತರಣೆ ಅವೇ ಭಗವಂತನ ವಿಸ್ತರಣೆನು ಪಣ ಶಾಸ್ತ್ರಡೆ ಪನ್ಪೇರಿದೇನು ಪುರಾಣಲು ಚೈತನ್ಯ ಚರಿತಾಮೃತ ಮತ್ತು ಇದೇನು ಪನ್ಪು ಪಂಡ ಕೃಷ್ಣನ ಫಸ್ಟ್ ವಿಸ್ತರಣೆ ಬಲರಾಮ್ಜಿ ನೆರೆದು ಬರ್ಕೊಂಡು ಆದಿ ಚತುರ್ವ್ಯೂಹ ವಾಸುದೇವ ಸಂಕರ್ಷಣ ಪ್ರದ್ಯುಮ್ನ ಅನಿರುದ್ಧ ಅಲ್ತ ಸಂಕರ್ಷಣ ನೆರೆದು ಬರ್ಕೊಂಡು ನಾರಾಯಣನೇರ್ದು ಬರ್ಕೊಂಡು ದ್ವಿತೀಯ ಚತುರ್ವ್ಯೂಹ ವಾಸುದೇವ ಸಂಕರ್ಷಣ ಪ್ರದ್ಯುಮ್ನ ಅನಿರುದ್ಧ ಒಕ್ಕ ರಡ್ನೆ ಸಂಕರ್ಷಣರ್ದು ಮಹಾವಿಷ್ಣು ಇಂಚ ಭೌತಿಕ ಅಭಿವ್ಯಕ್ತಿ ಉಂಡಾಪು ಐನ್ ಪೂರ ಬಾರಿ ಡೀಟೇಲ್ ಆಗಿ ಪಂಪೇರವೆ ಅಂಚದ ಐನ್ ಪ್ರಭುಪಾದ ಮುಲ್ಪ ಪನ್ನೊಂದು ಅಂಚದ ಮಹತ್ತತ್ವ ಪುನರಾವಿರ್ಭಾವಡ್ ದೇವೋತ್ತಮ 4 ವಿಸ್ತರಣೆಲು ಸಂಭವಿಸೋಂಡು ಅಂಚದ ಪರಮಾತ್ಮನಂಚನೆ ಮುಲೈ ಕುಳುದುಪ್ಪುನ ಆರು ವಾಸುದೇವಾದ ಸುರುಪು ವಿಸ್ತರಿಸವೆ ಅಂಚದ ಮುಲ್ಪ ಆಯ್ನ ಪನ್ನೊಂದು ಪೋಪೆ ಪ್ರಭುಪಾದ ಭಾವಾರ್ಥ ನಮಗೆ ತುಲೆ ವಾಸುದೇವ ಸ್ಥಿತಿ ಭೌತಿಕ ಅಪೇಕ್ಷದ ಅತಿಕ್ರಮಣದ ಮುಕ್ತಾದು ಈ ಸ್ಥಿತಿಡ್ ದೇವೋತ್ತಮ ಪರಮ ಪುರುಷನ ಇಜಿನ ಭಗವದ್ಗೀತೆ ಅದ್ಭುತ ಪಂಡ್ ವರ್ಣಿತವಾಯಿನ ವಸ್ತುನು ನಮ್ಮ ತಿರಿಯೋನುಲಿ ಅಂಚೊಂದು ಮಹತ್ತತ್ವದ ನನೊಂಜಿ ಲಕ್ಷಣ ವಾಸುದೇವ ವಿಸ್ತರಣೆನ ಕೃಷ್ಣ ಪ್ರಜ್ಞೆ ಪಂಡದ ಲ ಲೆಪ್ಪೆರಾತಂಡ್ ದಾಯ ಪಂಡ ಅವು ಭೌತಿಕ ರಾಜಸ ತಾಮಸ ಪನ್ಪುನ ಚಾ ಹಿಡಿದು ಮುಕ್ತಾದು ಮತ್ತೆ ನಿಜವಾದ ಕೃಷ್ಣ ಪ್ರಜ್ಞೆ ಬತ್ತನಕ್ಲು ಈ ಮೂಜಿ ಗುಣಡ್ದು ಮುಕ್ತಾದು ಅಂಚದ ದೇವೋತ್ತಮ ಪರಮ ಪುರುಷನ ತಿರಿಯುವನೆರೆ ಈ ಸ್ವಚ್ಛ ತಿಳುವಳಿಕೆದ ಸ್ಥಿತಿ ಸಹಾಯ ಮಂತುನು ದೇವರನ್ ತಿರಿಯುವಂದ ನಮ್ಮ ಮಹಾಭಾರತಲ್ಲ ನಮ್ಮಡ ಪ್ಯೂರಿಟಿ ಬೋಡಿಗೆ ಶುದ್ಧತೆ ಅದು ನಪಗ ನಮಗ್ ತಿರಿಯೋನೆರ ಅದೇ ನಮ್ಮ ಶುದ್ಧ ಆವಡು ಅದೇ ಭಕ್ತರನ್ನ ಸಂಗಡ ಬರೋದು ಅದೇ ದೇವರನ್ನ ವಿಚಾರ ಕೇಳೋದು ಚರ್ಚೆ ಮನ್ಕೋಡು ಮತ್ತೆ ತೆರಿಯೋನೆರ ಪ್ರಯತ್ನ ಮನ್ಕೋಡು ದೇವರನ್ನ ನಾಮಸ್ಮರಣೆ ಮನ್ಕೋಡು ಮತ್ತೆ ದೇವರನ್ನ ಪ್ರಸಾದನೆ ಸ್ವೀಕಾರ ಮನ್ಕೋಡು ಮತ್ತೆ ಭಗವಂತ ಪಂಡು ದೇವರಿಗೆ ದೀದೆ ಆಹಾರ ಮತ್ತೆ ಅಂಚಿನ ಸಿಚುವೇಶನ್ ಬತ್ತಂಡ ಆಫರ್ ಮನ್ಪೇರ್ನ ಆಪೂಜಿನ ಮಾತು ಅದೇ ಮಂತ್ರ ಡಾಲ ಆಫರ್ ಮಾಡ್ಕೊಂಡು ಸರ್ವಂ ಶ್ರೀಕೃಷ್ಣ ಅರ್ಪಣಮಸ್ತು ಸ್ವೀಕಾರ ಮಾಡ್ಕೊಂಡು ಇದನ್ನ ಶ್ರೀ ಓಂ ವಿಷ್ಣವೇ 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 ಅದೇ ಅಂಚತ್ತುಲೆ ತಿರಿನ ಸ್ವಚ್ಛ ಸ್ಥಿತಿ ತಿಳುವಳಿಕೆದ ಸ್ಥಿತಿ ಸಹಾಯ ಮನ್ಕೊಂಡು ಅಂಡ ವಾಸುದೇವ ಸ್ಥಿತಿನ ಕ್ಷೇತ್ರಜ್ಞ ಪಂಡದ ಲ ಭಗವದ್ಗೀತೆಡ್ ವಿವರಿಸಲಾತಂಡ್ 13ನೇ ಅಧ್ಯಾಯಡ್ ಅವು ಚಟುವಟಿಕೆದ ಕ್ಷೇತ್ರನ
ತೆರಿನ ಆಯನ ಅಂಚನೆ ಪರಮ ಜ್ಞಾನಿನ ಸೂಚಿಸವ ಕ್ಷೇತ್ರನು ತೆರಿನು ಕ್ಷೇತ್ರಜ್ಞಂ ಚಾಪಿ ಮಾಂ ವಿದ್ಧಿ ಸರ್ವ ಕ್ಷೇತ್ರೇಷು ಧಾಮ ಅಂತ ಬದೊಂದು ಅಂಚದು ಒಂದು ವಿಶಿಷ್ಟ ದೇಹನು ಒಂದು ದಿಪ್ಪುನ ಜೀವಿ ಆ ದೇಹದ ವಿಚಾರನ್ ಮಾತ್ರ ತಿಳಿದು ಆಂಡ ಪರಮಜ್ಞಾನಿ ಆಯ್ನ ವಾಸುದೇವ ವಿಶಿಷ್ಟ ಮಾದರಿದ ದೇಹನಾತೆ ಅತ್ತಂದೆ ಸಕಲ ವಿಧದ ಶರೀರದ ಚಟುವಟಿಕೆದ ಕ್ಷೇತ್ರನ ಆರು ತಿರಿದುಲ್ಲೇರು ಅಂಚದು ಕ್ಷೇತ್ರ ಅದೇ ಕ್ಷೇತ್ರಜ್ಞ ಕ್ಷೇತ್ರ ಪಂಡ ಶರೀರ ಕ್ಷೇತ್ರಜ್ಞ ಪಂಡ ಅದೇ ಬೇರೆ ಗೊತ್ತು ಪಲ್ಲೆ ಚಾಟ್ ಬಾಕ್ಸ್ ಕ್ಷೇತ್ರ ಪಂಡ ಶರೀರ ಅದೇ ಕ್ಷೇತ್ರಜ್ಞ ಪಂಡ ಕ್ಷೇತ್ರಜ್ಞ ಪಂಡ ದೊಡ್ಡ ಆನ್ಸರ್ ಬರ್ತದೆ ಅದೇ ಆತ್ಮ ಎಸ್ ಜಯರಾಜ್ ಪ್ರಭು ಕರೆಕ್ಟ್ ಅದೇ ಆತ್ಮ ಪರಮ ಪಂಡ ಈ ಕ್ಷೇತ್ರಜ್ಞ ಪಂಡ ಕ್ಷೇತ್ರನು ತಿರಿನಕಿ ಅದೇ ಅಂಚದು ಆತ್ಮ ಪ್ಲಸ್ ಪರಮ ಅಂಚದು ಪಂಡಂದು ಭಗವದ್ಗೀತೆದ 13ನೇ ಅಧ್ಯಾಯ ಕ್ಷೇತ್ರ ಕ್ಷೇತ್ರಜ್ಞ ವಿಭಾಗ ಯೋಗ ಅಂಚದು ಆ ಅಧ್ಯಾಯಡ್ ಅರ್ಜುನ ಆದಿ ಕ್ವಶನ್ ಕೇಳಿ ಅದೇ ಇದು ಫಸ್ಟ್ ದ ಕ್ವಶನ್ ಕ್ಷೇತ್ರಜ್ಞ ಪಣ್ಣೆ ಇಂಚಿನ ಕ್ಷೇತ್ರ ಪಣ್ಣೆ ಇಂಚಿನ ಕ್ಷೇತ್ರಜ್ಞ ಪಣ್ಣೆ ಇಂಚಿನ ಪ್ರಕೃತಿ ಪುರುಷ ಜ್ಞಾನಂ ಜ್ಞೇಯಂ ಅದು ಯಾಜಿ ಪ್ರಶ್ನೆ ಕೇಳಿ ಅಂಚದ ಐಟ್ ಫಸ್ಟ್ ದ ಕ್ಷೇತ್ರ ಪಣ್ಣೆ ಇಂಚಿನ ಎರಡನೇದ ಕ್ಷೇತ್ರಜ್ಞ ಪಣ್ಣೆ ಇಂಚಿನ ಅಂಚದ ಅಣ್ಣ ನಮ್ಮ ಕ್ಷೇತ್ರಜ್ಞ ಅಣ್ಣ ನಿಜವಾಯಿನ ಕ್ಷೇತ್ರಜ್ಞ ಭಗವಂತ ನಮಕ್ಕುಂಡತೆ ನಮ್ಮ ಶರೀರದ ಅವಲ ನಾವು ಪೂರ ಗೊತ್ತು ಅದೇ ನಿಜ ನಮಗ್ ಕೆಲವು ವಿಷಯ ಮಾತ್ರ ಗೊತ್ತು ನಾವು ಪೂರ ಗೊತ್ತಿದ್ವಿ ಆ ಪೂರ ಗೊತ್ತಿದ್ದು ನಮ್ಮ ಡಾಕ್ಟರ್ ನಡೆದಾಯ್ಕೆ ಹೋಗ್ತದೆ MRI ಅವು ಒಂದು ಮನ್ಪೆರ ಮತ್ತ ಹೋಗೋನ್ ಅಗತ್ಯನೇ ಇತ್ತು ಅಂಚದ ನಿಜವಾಯಿನ ಕ್ಷೇತ್ರಜ್ಞ ಎರಡನೇ ಕ್ಷೇತ್ರಜ್ಞ ಅದೇ ಏರು ಭಗವಂತ ಅಂಚದ ಮುಲ್ಪ ಐನೇ ಪ್ರಭುಪಾದ್ ನಮಗ್ ಪನ್ನುವುದು ತುಲೆ ಕ್ಷೇತ್ರಜ್ಞ ಪಂಡದ್ಲ ಭಗವದ್ಗೀತೆರು ವಿವರಿಸಲಾತಂಡು ಅವು ಚಟುವಟಿಕೆದ ಕ್ಷೇತ್ರನ ತಿರಿಯುನಾಯ ಅಂಚಿನೆ ಪರಮ ಜ್ಞಾನಿನ್ ಸೂಚಿಸಕೊಂಡು ಒಂಜಿ ವಿಶಿಷ್ಟ ದೇಹನು ಹೊಂದುದುಪ್ಪುನ ಜೀವಿ ಆ ದೇಹದ ವಿಚಾರನ ಮಾತ್ರ ತೆರಿದುಪ್ಪೆ ಅಂಚ ನಮಗ್ ಕೆಲವು ಗೊತ್ತಾವನು ಬಂಜಿ ಬೇನೆ ಅಂಡ ಅವು ಆಣ ಅದು ಆಣ ಗ್ಯಾಸ್ಟ್ರಿಕ್ ಆಣ ಅದಕ್ಕೆಲ್ಲ ವಿಷಯ ಗೊತ್ತಾವ ನನ್ನ ಪೂರ ನಮಗ್ ಗೊತ್ತಾವ ಆಣ ಮುಲ್ಪ ಪ್ರಭುಪಾದ್ ಪನ್ಪೇರು ಪರಮಜ್ಞಾನಿ ಆಯ್ನ ವಾಸುದೇವ ವಿಶಿಷ್ಟ ಮಾದರಿದ ದೇಹನಾತೆ ಅತ್ತಂದೆ ಸಕಲ ವಿಧದ ಶರೀರದ ಚಟುವಟಿಕೆನ ದ ಕ್ಷೇತ್ರನ ಲಾ ತೆರಿದುಪ್ಪೇರು ಪೂರೆಲ್ಲ ತೆರಿದುಪ್ಪೇರು ಭಗವಂತ ಭಗವಂತ ಗೊತ್ತಿದ್ದ ವಿಷಯ ಜೊತೆ ನಮ್ಮರಂತೀಯ ಭಗವದ್ಗೀತೆ ಬಾರಿ ಪೂರ್ವದ ಶ್ಲೋಕಗಳು ಮೇಲ್ನೆ ಅಧ್ಯಾಯದ 26ನೇ ಶ್ಲೋಕ ಭಗವಂತ ಪಂಪೆ ವೇದಾಹಂ ಸಮತೀತಾನಿ ವರ್ತಮಾನಾನಿ ಚಾರ್ಜುನ ಭವಿಷ್ಯಾನಿ ಚ ಭೂತಾನಿ ಮಾಂ ತು ವೇದನ ಕಶ್ಚನ ಅರ್ಜುನ ದುಂಬಿ ಎಂಚಿನ ಆತುಂಡು ಇತ್ತೆ ಎಂಚಿನ ಆವೊಂದುಂಡು ನನ್ನ ದುಂಬುಗೆ ಎಂಚಿನ ಆಯರುಂಡು ಪೂರಲ ಎಂಕು ಗೊತ್ತು ವೇದಾಹಂ ಸಮತೀತಾನಿ ಮಾಂ ತು ವೇದನ ಕಶ್ಚನ ಆಂಡ್ ಏನಂತೇರಿ ನಾ ಕ್ಲಿಯರ್ಲಿ ದೇವರ ಪೂರ ಗೊತ್ತು ದೇವ್ರ ಗೊತ್ತಿನ ವಿಷಯನೇ ದೇವರ ನಡೆದು ನಮ್ಮ ಒಯ್ಲ ಹೈಡ್ ಬಂದ್ಬೇಕು ಅದೇ ಭಕ್ತರಿಗೆ ಆಪಲ ಗೊತ್ತಿತ್ತು ನಾನು ಇಂಚಿನ ಮಂತಲ್ಲ ದೇವರು ತುರ್ಪೇನೆ ಅದೇ ಅಂಚದ ಹಾಕ್ಲು ಒಯ್ಲ ಅಕ್ಳು ಬೊಡ್ಚನ ಕೆಲಸ ಹೊಂದ್ತೀರಿ ಏರ್ನ ಎದುರು ಒಂಜಿ ಪಿರ ಒಂಜಿ ಮಂತ್ಕೊಂಡೆ ಅದೇ ಏರಿಗೆ ಎತ್ತು ದೆಂಗಾರ ಮಂತಲ್ಲ ಅದೇ ದೇವರಿಗೆ ದೆಂಗಾರ ಹಾಕ್ನ ಅದೇ ಕನಕದಾಸ ನಾ ಸ್ಟೋರಿ ಇಡ್ಲ ನಮ್ಮ ಕಲ್ಪ ಮಾತೆರೆಗ್ಲ ತಿನ್ನೆರೆ ಪರಂದು ಕೊರಿಯರಿಗೆ
ಈಗ ಮಾತ ಮೂಲ ದೆಂಗಾತಿನ ಅಲ್ಪ ಬೆಂಚಿದ ಅಡಿಟ್ಟು ಬಾಕಲ್ದ ಎಡಿಟ್ಟು ಫೋನ್ ಎಡ್ ಅಂಚದ್ ಪರದದ ಎಡಿಟ್ಟು ಮಾತ ತಿಂದೇರು ಕನಕದಾಸರು ಬಂದ ನೆನಪಿರು ದೇವರಿಗೂ ತೂಜುನು ಯಾನು ಇಂಚಿನಾಗ ಎತ್ತೊಂಡಲ್ಲ ದೇವರು ತೂಪರು ಅದೇ ದೇವರಿಗೆ ಪೂರಲ ಗೊತ್ತುಂಡು ಆರೆಗ್ ಗೊತ್ತಿಜ್ಜನ ವಿಷಯನೇ ಇಂಚು ಭಗವದ್ಗೀತಾ ಸ್ಪಷ್ಟ ಅಂಚದ್ ಮುಲ್ಪ ಪ್ರಭುಪಾದ ಕಂಪೇರು ಅಂಚದ್ ಆ ಕ್ಷೇತ್ರನ ಆರ್ ತೆರಿದುಪ್ಪೇರು ಅಂಚದ್ ಶುದ್ಧ ಪ್ರಜ್ಞೆ ಈಜಿನ ಕೃಷ್ಣ ಪ್ರಜ್ಞೆ ಇಪ್ಪೆರೆ ನಮ್ಮ ಏರೇನ್ ಪೂಜೆ ಮನ್ಕೊಡು ವಸುದೇವನ ಪೂಜೆ ಮನ್ಕೊಡು ವಸುದೇವ ಪಂಡ ಕೃಷ್ಣನೇ ಅಂಚದ್ ಭಾಗವತ ಪ್ರತಿಪಾದ್ಯಾಯನ ದೇವತೆನೆ ವಾಸುದೇವ ಓಂ ನಮೋ ಭಗವತೆ ವಾಸುದೇವಯರ್ದೆ ಭಾಗವತಂ ಶಾಟಾಪ ಅಂಚದ್ ಮುಳ್ಬು ಪ್ರಭುಪಾದ್ ಪನ್ಪೇರ ವಾಸುದೇವ ಪಂಡ ಕೃಷ್ಣ ಇಜಿನ ವಿಷ್ಣು ಅಂತರಂಗ ತೊಲೆ ರಡ್ಡೆಕ್ ಒರಿಯನೆ ಇಪ್ಪುನಗ ಅರೆನ್ ವಾಸುದೇವ ಪನ್ಪೇರು ಅಂಚದ್ ಆರು ಅಂತರಂಗ ಶಕ್ತಿಯೋಡ ಇಪ್ಪುನಗ ಅರೆನ್ ದ್ವಾರಕಾಧೀಶ ಪಂಡದ ಲೆಪ್ಪರಾತಂಡು ಅಂಚದು ಶುದ್ಧ ಪ್ರಜ್ಞೆ ಈಜಿನ ಕೃಷ್ಣ ಪ್ರಜ್ಞೆ ಪಡೆಯರೆ ವಾಸುದೇವನ ಪೂಜೆ ಮನ್ಕೊಡು ಕೃಷ್ಣನ್ ಹಾಗೆ ಓಂ ನಮೋ ಭಗವತೆ ವಾಸುದೇವಾಯ ದ್ವಾದಶಾಕ್ಷರ ಮಂತ್ರ ಇದೇನೆ ಪ್ರಹ್ಲಾದ್ ಮಹಾರಾಜರು ಅದೇ ಧ್ರುವ ಮಹಾರಾಜರು ಈ ಮಂತ್ರನ ಜಪ ನೆಕ್ ದುಂಬುದ ಈ ಬರ್ತಾ ನೆಕ್ ಮತ ಈ ಮಂತ್ರ ಅನ್ನೊಂದು ಕಲಿಯುಗಡ ಹರೇ ಕೃಷ್ಣ ಮಂತ್ರವೇ ಪಡ ಬೇತೆ ಬೇತೆ ಮಂತ್ರ ಉಂಟು ಅಷ್ಟಾಕ್ಷರ ದ್ವಾದಶಾಕ್ಷರ ಷೋಡಶಾಕ್ಷರ ಬೇತೆ ಬೇತೆ ಮಂತ್ರ ಉಂಟು ಅಂಚದ್ ನಮಕ್ಕಿತ ಕಲಿಯುಗಗಳು ಷೋಡಶಾಕ್ಷರ ಹರೇ ಕೃಷ್ಣ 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 ಹರೇ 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 ರಾಮ ರಾಮ ಅಂಚದ್ ಪ್ರಭುಪಾದ್ ನಮಕ್ ಪನ್ನೊಂದುಲೇರು ಮುಲ್ಪ ಶುದ್ಧ ಪ್ರಜ್ಞೆ ಈಜಿನ ಕೃಷ್ಣ ಪ್ರಜ್ಞೆನ ಪಡೆಯರೆ ನಮ್ಮ ವಾಸುದೇವನ ಕೃಷ್ಣನ ಪೂಜೆ ಮನ್ಕೊಡು ಐಕೆ ಭಗವದ್ಗೀತೆಡ್ಲ ಬರ್ತದೆ 7ನೇ ಅಧ್ಯಾಯದ 14ನೇ ಶ್ಲೋಕ ಐನೇ ಪ್ರಭುಪಾದ್ ಮುಲ್ಪ ಪನ್ಪೇರು ಬಹುನಾಂ ಜನ್ಮನಾಂ ಅಂತೆ ಬಹುನ ಪಂಡ ಸುಮಾರು ಜನ್ಮದ ಎತ್ತುನ ಬೊಕ ಅಂತೆ ಲಾಸ್ಟ್ ಡಿ ತುಲೆ ಕೃಷ್ಣಗ ಮಾತೆರ್ಲ ಶರಣ ಪೂಜೆರು ಅದೇ ಅಂಚಿನಕ್ಲಿ ತಿಕ್ಕುನ ಕೃಷ್ಣ ಪನ್ಪೇರು ಬಾರಿ ದುರ್ಲಭ ಬಹುನಾಂ ಜನ್ಮನಾಂ ಅಂತೆ ಜ್ಞಾನವಾನ್ ಇರು ಜ್ಞಾನದ ಪರಿಪಕ್ವ ಅದೇ ಜ್ಞಾನಿ ವ್ಯಕ್ತಿ ಮಾತ್ರ ದೇವರಿಗೆ ಶರಣ ಅದೇ ಭಗವಂತ ಪನ್ಪೇರು ಅದೇ ಬುದ್ಧಿವಂತರು ಮಾತ್ರ ದೇವರನ್ನ ಭಕ್ತಿ ಮನ್ಪೇರು ದೇವರನ್ನ ಆಶ್ರಯಗೆ ತೊಂದ್ಬೇರು ಮೂರ್ಖರು ಬರ್ತಿದ್ರು ನಾಸ್ತಿಕ ಅದೇ ದೇವರಿಜ್ಜಿ ಧರ್ಮ ಇಜ್ಜಿ ತೋಜಿಜಿ ಪಂಡ ಒಲೆ ಇಜ್ಜಿ ಅಕ್ಲೆ ದೃಷ್ಟಿ ಇಜ್ಜಿನ ದಾದವಂತಿದ್ದೆ ಅಕ್ಲೆ ಕಣ್ಣಿಜ್ಜಿ ಭಗವಂತ ಪನ್ಪೇರು ನಮ್ಮ ಅಧ್ಯಾತ್ಮನ ಅರ್ಥ ಮಂತು ನಮ್ಗ ದಾದಬೋಡು ಹೂ ಚಕ್ಷು ಬೋಡು ಈ ಚರ್ಮ ಚಕ್ಷುಡು ಕ್ಲಿಯರ್ ಹಾಕುದು ಹೂ ಚಕ್ಷು ಬೋಡು ನಮಕ್ ದೇವರೇನ್ ತುಯರೆ ಪಲ್ನೆ ಚಾಟ್ ಬಾಕ್ಸ್ ಹೂ ಚಕ್ಷು ಬೋಡು ಈ ತಡ್ ಪನ್ಪೇರು ಜ್ಞಾನ ಚಕ್ಷು ಅದೇ ದಿವ್ಯವಾಹಿನಿ ಪಂಡ ಶಾಸ್ತ್ರ ಚಕ್ಷು ಅಂಜ ಶಾಸ್ತ್ರದ ಮೂಲಕನೇ ನಮ್ಮ ದೇವರೇನು ತೆರಿಯೋನೆ ರಾಪುನೆ ಅಂಜದ್ ಬೇತು ಒಯ್ದಿಲ್ಲ ನಮ್ಮಂತ ಪನ್ಪೇರ ಅಭಿದಾಯ ಪಂಡ ಕೃಷ್ಣ ಇತ್ತೆ ನಮ್ಮ ನೆಟ್ಲ ಭಗವಂತ ಪನ್ಪೇರದ್ದೆ ಇತ್ತೆ ನಮ್ಮ ಪುರುಷೋತ್ತಮ ಮಾಸ ಚಾಲು ಅಂಜದ್ ಈ ಅಧ್ಯಾಯದ 15ನೇ ಅಧ್ಯಾಯದ 10ನೇ ಶ್ಲೋಕಡು ಭಗವಂತ ಐನೇ ಪನ್ಪೆ ಉತ್ಕ್ರಾಮಂತಂ ಸ್ಥಿತಂ ವಾಪಿ ಭುಂಜಾನಾನ್ ವಾ ಗುಣಾನ್ವಿತಾನ್ ವಿಮೂಢಾನಾನು ಪಶ್ಯಂತಿ ಜ್ಞಾನ ಚಕ್ಷುಷಃ ಆತ್ಮ ಶರೀರಡ್ ಎಂಚ ವಾಸಮನ್ಪುಂಡು ಎಂಚ ಐತ ಕರ್ಮಗ ಅನುಸಾರವಾದ ಅವು ಈ ಶರೀರ ಬುಡ್ದು ಕುಡೊಂಜಿ ಶರೀರ ಪೋಪುಡು ಇದೇನು ಮೂರ್ಖರಿಗೊಂದು ಅರ್ಥ ಆಗುದಿಲ್ಲ ಅವು ಎಂಚ ವಿಮೂಢ ನಾನು ಪಶ್ಯಂತಿ ಮೂರ್ಖರಿಗೊಂದು ಅರ್ಥ ಆಗುದು ಪನ್ಪೇರು ಭಗವಂತ ಆಡ ಗೊತ್ತಾಗುದು ಪಶ್ಯಂತಿ ಜ್ಞಾನ ಚಕ್ಷುಷ ಇರು ಜ್ಞಾನದ ಕಣ್ಣುಂಡು ಇರು ಜ್ಞಾನ
येतोंदेर देवेरना ट्रेन आते राइट अकले पूरा गोत्ता दाने दायित्त पूरा मातरेगल गोत्ता अंचद अंचद ಏರು ದೇವರನ ಆಶ್ರಯಗೆ ಎತ್ತೊಂದು ಪಂಡ ಅವಲೆಂಚ ಭಗವಂತ ಪಂಪರ್ ಸುಮಾರು ಜನ್ಮ ಮರಣ ಚಕ್ರ ತಿರುಗಿ ಅಂತೆ ಏರು ಜ್ಞಾನ ಬರ್ಪುಂಡು ನಿಜವಾದ ಜ್ಞಾನ ಬರ್ಪುಂಡು ಅಕ್ಲೆ ಗೊತ್ತಾಪುಂಡು ವಾಸುದೇವ ಸರ್ವಮಿತಿ ಪೂರಲ್ಲ ವಾಸುದೇವ ಕೃಷ್ಣನೇ ಸಾ ಮಹಾತ್ಮ ಸುದುರ್ಲಭ ಅಂಚಿನಗಲ್ ತಿಗುನ ಬಾರಿ ರೇರಿಗೆ ಕೃಷ್ಣ ಪಂಪರು ಸುದುರ್ಲಭ ಪಂಡ ದುರ್ಲಭ ಪಂಡ ರೇರ್ ಎಂದರ್ಥ ದುರ್ಲಭ ಸೂಪಂಡ ವೆರಿ ರೇರ್ ಮಸ್ತ್ ದುರ್ಲಭ ಅಂಚಿನಕಲ್ ತಿಕ್ಕುನ ಉಂಡತೆ ಸಂಪೂರ್ಣವಾದ ದೇವರನ ಆಶ್ರಯಗೆ ಎತ್ತೊನಕಲ್ ತಿಕ್ಕುನ ಬಾರಿ ಕಷ್ಟ ಅಂಚದ ಐನ್ ಕನ್ಪೇರ್ ಪ್ರಾಪರ್ ಸುಮಾರು ಜನ್ಮದ ಬೊಕ್ಕ ವಾಸುದೇವಗ ಶರಣಾಪೆ ಪಂಡ ಭಗವದ್ಗೀತೆಡ್ಲ ವಿವರಿಸಾದನ ಅಂಚಿನ ಮಹಾತ್ಮೆ ಮಸ್ತ್ ವಿರಲಾದುಪ್ಪೆ ಅಹಂಕಾರದ್ದು ಮುಕ್ತ ಆರೆ ಸಂಕರ್ಷಣನ ಪೂಜೆ ಉಂಟು ಅಹಂಕಾರದ್ದು ಮುಕ್ತ ಆರೆ ಸಂಕರ್ಷಣನ ಪೂಜೆ ಅನ್ಕೊಡು ಸಂಕರ್ಷಣನ ಶಿವನ ಮೂಲಕ ಪೂಜಿಸಲಾಗ್ತದೆ ಅದೊಂದು ಭಾಗವತಡೆ ಉಂಟವೆ 4ನೇ ಸ್ಕಂದ ಪಂಡ ಶಿವಜಿ ಪೂಜೆ ಮನ್ಪುನೇರು ಭಗವಂತನ ಸಂಕರ್ಷಣ ಅಂಜ ಸಂಕರ್ಷಣನ ಶಿವನ ಮೂಲಕ ಪೂಜೆ ಮನ್ಪರಾಪುಡು ಶಿವನ ದೇಹನ ಮುಚ್ಚಿದಿಪ್ಪುನ ಸರ್ಪೊಳು ಸಂಕರ್ಷಣನ ಪ್ರತಿನಿಧಿಯಾದುಂಡು ಶಿವನ ಬಾಡಿ ಮುಚ್ಚಿನ ಈ ಸರ್ಪ ಉಂಡತೆ ಉಚ್ಚು ಅವು ಸಂಕರ್ಷಣನ ಪ್ರತಿನಿಧಿ ಅಂಚ ಶಿವ ಸಂಕರ್ಷಣನ ಧ್ಯಾನಡ್ ಸದಾ ಮಗ್ನಾದಿಪ್ಪೆರು ಸಂಕರ್ಷಣ ಭಗವಂತ ಹರನ ಧ್ಯಾನಡ್ ಮಗ್ನ ಅದಕ್ಕೂ ಪುರ ಈ ಹೋಲ್ಪಂಡ ಈ ವಿಷಯ ಪುರ ಭಾಗವತದ 4ನೇ ಸ್ಕಂದದ ಉಂಟು 24ನೇ ಅಧ್ಯಾಯ ರುದ್ರಗೀತೆಡ್ ನಮಕ್ ಮಾತ ಗೊತ್ತಾಗ್ತದೆ ಆಯ್ತು ಪುರ ಈ ವಿಷಯ ಬರ್ತವೆ ಅಂಚ ಸಂಕರ್ಷಣನ ಭಕ್ತನಂಚಿನೇ ಅರೇನು ನಿಜವಾದ ಪೂಜಿಸವನ ನಿತ್ಯವಾಯಿನ ಭೌತಿಕ ಅಹಂಕಾರದ್ದು ಬಿಡುಗಡೆ ಪಡುವುದು ಆ ವ್ಯಕ್ತಿ ಬಿಡುಗಡೆ ಆಗ್ತದೆ ಬಟ್ ಏರು ಪ್ರಾಮಾಣಿಕವಾದ ಶಿವಜಿನ ಪೂಜೆ ಅನ್ಪೇರು ಬಟ್ ಶಿವಜಿನ ರಡ್ಡು ಕೃಪೆ ಉಂಟು ಒಂಜಿ ಸಕಪಟ ಕೃಪಾ ಒಂಜಿ ನಿಷ್ಕಪಟ ಕೃಪಾ ಅವೇ ये शिवजी तूपेर मैं इंच भक्ति मनपे वा उद्देश्य ಬರ್ತೀನಿ ಐಕ ಅನುಸಾರವಾದ ಅಕ್ಲು ಸ್ಯಾಂಕ್ಷನ್ ಮಾಡ್ತೀರ ಜದ ಮಿಥ್ಯ ಭೌತಿಕ ಅಹಂಕಾರ ನಮ್ಗೆ ಬಿಡುಗಡೆ ಅವಲಿ ಆನ ಮಾನಸಿಕ ಗೊಂದಲ ಹಿಡ್ದಲ ಮುಕ್ತ ಆಯ್ರೆ ಇಚ್ಛೆ ಮನ್ಪುನಕ್ಲ ಅನಿರುದ್ಧನ ಪೂಜೆ ಮಾಡ್ತೀವಿ ಮಾನಸಿಕ ಗೊಂದಲ ಹಿಡ್ದು ಮುಕ್ತ ಆಯ್ರೆ ಇಚ್ಛೆ ಮನ್ಪುನ ಅನಿರುದ್ಧನ ಪೂಜೆ ಮನ್ಕೊಡು ಈ ಉದ್ದೇಶಗೋಸ್ಕರ ಚಂದ್ರಗ್ರಹದ ಪೂಜೆನ ವೈದಿಕ ಸಾಹಿತ್ಯದ ಸೂಚನೆ ಅಂತದೇರು ಚಂದ್ರ ಅದೇ ಚಂದ್ರ ನಕ್ಷತ್ರದ ರಾಜ ಅಂಚದ ಒಡೆಯ ನಕ್ಷತ್ರದ ಒಡೆಯ ಅದೇ ಉಡುಪಿ ಮೂರೆಲ್ಲ ಕಲ್ತಿತ್ತ ಉಡುಪಂಡ ಚಂದ್ರ ನಕ್ಷತ್ರ ಅದೇ ಉಡುಪಂಡ ನಕ್ಷತ್ರ ಪಾಪಂಡ ಒಡೆಯ ಅಂತ ಅರ್ಥ ಅಂಚದು ಉಡುಪ ಅವು ಉಡುಪಿ ಆಗ್ತದೆ ಅಂಜದು ವೈದಿಕ ಸಾಹಿತ್ಯ ಡಿಸೈನ್ ಪಂತರ ನಮ್ಮ ಶಾಸ್ತ್ರದ ಅಂಚನೆ ಬುದ್ಧಿ ಸ್ಥಿರ ಆಯ್ರೆ ಪ್ರದ್ಯುಮ್ನನು ಪೂಜೆ ಅನ್ಕೊಡು ಬ್ರಹ್ಮಣ ಪೂಜೆದ ಮೂಲಕ ಅರೆನ ತಲುಪೊಲಿ ಈ ವಿಚಾರ ಪೂರ ವೈದಿಕ ಸಾಹಿತ್ಯಡ್ ವಿವರಿಸ್ತಾರೆ ಪ್ರಪದಾಯ ಏನೇ ಬಂತು ಇದು ಪೂರ ವಿಚಾರ ನಮಕ್ ಒಯ್ದು ಗೊತ್ತಾಗ್ನು ಶಾಸ್ತ್ರದ ಗೊತ್ತಾಗ್ನು ವೈದಿಕ ಸಾಹಿತ್ಯ ಬಣ್ಣ ಸ್ವಲ್ಪ ಸ್ಕ್ರಿಪ್ಚರ್ ಶಾಸ್ತ್ರದ ಪೂರ ವಿಚಾರ ಬಂತು ನಮಕ್ ಪ್ರಪದ ಪಂತರ ಅಂಚದ ಮಾತ್ರೆಗಳ ಗೊತ್ತುಂಡು ಅಧಿಕ ಮಾಸತೆ ಅಧಿಕ ತಿಕ್ಕೊಂಡು ಕೋಡೆ ನಮ್ಮ ಚರ್ಚೆ ಅಂತ ಈ ವಿಚಾರನ ಅದೇ ಅಂಚದ ಒಂಜಿ ಕ್ವಶನ್ ಕೇಂದ್ರಾನು ಬೋರ್ಡೆಲ್ಲ ಕೇಂದಿತ್ತವೆ ಮಾತೆಲ್ಲ ಚಾಟ್ ಬಾಕ್ಸ್ ಆನ್ಸರ್ ನೆನ್ಬೋದು ಸೌರಮಾನಡ್ ಏತು ದಿನ ಬರ್ಪುನು ಸೌರಮಾನ ವರ್ಷಡ್
ಸೌರಮಾನದ ಪ್ರಕಾರ. ವೆರಿ ಗುಡ್. ಅವೇ 365. ಅದೇ ಚಂದ್ರಮಾನದ ಪ್ರಕಾರ 354. ವೆರಿ ಗುಡ್. ಹರೇ ಕೃಷ್ಣ. ಅಂಚದ್ ಇತ್ತೆ ಅಧಿಕ ಮಾಸ ಅಂಚಂದು ಪೂರ ನಮ್ಮ ಚರ್ಚೆ ಮಂದ ಕೊಡೆ ಬಯ್ಯದ ಕ್ಲಾಸ್ ಪಂಡ ಈ ತಿಂಗಳು ಬಾರಿ ನೆಗೆಟಿವ್ ಎನರ್ಜಿ ಉಪ್ಪುಂಡವೇ ಎಫೆಕ್ಟ್ ಮಸ್ತ್ ಬ್ಯಾಡ್ ಎಫೆಕ್ಟ್ ಪಂಡ ಸೂರ್ಯನ ರಕ್ಷಣಾ ನಮಕ್ ಉಪ್ಪುಜಿ ಅಂಚದು ಭಯಂಕರ ನೂಪುಣ ಐಕೋಸ್ಕರ ನಮ್ಮ ಆಯ್ನಾತ್ ಸಾಧನ ಬಂತು. ಅಂಚದು ನಮಕ್ ಆಧ್ಯಾತ್ಮಿಕ ಸಾಧನೆ ಪನ್ಪುನ ರಕ್ಷಣಾ ಕವಚ ಏತ್ ಜಪ ಮನ್ಪ ಏತ್ ದೇವೇರ್ನ ಬಗ್ಗೆ ಕೆನ್ಬ ಅಧ್ಯಯನ ಮನ್ಪ ಅವೇ ನಮಕ್ ಪ್ರೊಟೆಕ್ಷನ್ ಏತು ಇಲ್ಲ ಪ್ರೊಟೆಕ್ಷನ್ ತಿಕ್ಕುಜಿ. ವಾತಾವರಣ ಅನಿಷ್ಟ ಜಾಸ್ತಿ ಅನಗ ಮನುಷ್ಯಗ ರಕ್ಷಣೆ ತಿಕ್ಕುನ ಆಧ್ಯಾತ್ಮಿಕ ಸಾಧನೆ ಹಿಡಿದು ಮಾತ್ರ ಅವೇ ನಮ್ಮ ಕೋಡೆದ ಕ್ಲಾಸ್ ಪಂತೆ ಬೊಕ್ಕ ಲೈನ್ ರಿಪೀಟ್ ಮನ್ಪುನೆ ಕೋಡೆಲ ಪಂಡಿತ ಕ್ಲಾಸ್ ಮನ್ಪುನ. ಈ ಮೂಜಿನ ಪಾಯಿಂಟ್ ಮಸ್ತ್ ಇಂಪಾರ್ಟೆಂಟ್ ಬಾತ್ ಸೂಕ್ಷ್ಮ ಮಾತ್ರ ಗೊತ್ತಿಜ್ಜಿ ವಿಶ್ವ ಅಂಚದು ವಾತಾವರಣ ಸ್ವಾಭಾವಿಕವಾದ ಸತ್ವಗುಣ ಕಡಿಮೆ ಆಯ್ನಿಡ್ದವರ ಪಂಡ ಈ ನೆಟ್ ಈ ಮಾಸಡ್ ಸತ್ವಗುಣ ಇಜ್ಜೆ ಇಜ್ಜು ಕಡಿಮೆ ಅಂಚದ್ ಐಕೋಸ್ಕರ ನಮ್ಮ ಧ್ಯಾನ ಜಪ ತಪಸ್ಸದ ಮೂಲಕ ನಮ್ಮ ಸತ್ವಗುಣನ ಜಾಗೃತ ಮನ್ಕೊಡು ಅಂಧಕಾರ ಇಚ್ಛೆ ಪುನಗ ನಮ್ಮ ಅಂತರಂಗಡ್ ಭಕ್ತಿ ದೀಪ ಬೆಳಗುನ ಪ್ರಕ್ರಿಯೆ ಈ ಮಾಸದ ಮೂಲ ಉದ್ದೇಶ. ಅಂಚದ್ ಓವೇನ್ ಮನ್ಪೊಡು ಓವೇನ್ ಮನ್ಪೆರವಲ್ಲಿ ಬೊಕ ನಮ್ಮ ತುಯ್ಯಾನೆ ಕೆಂಚ ಪುರುಷೋತ್ತಮ ಭಗವಂತನ ಹೇಳಿದವರ ಪುದರ್ ಬರ್ತನೆ. ಅಂಚದ್ ನಮಕ್ ಪಂಡಿ ನೆಕ್ಕು ವರ ಉಂಡು ವಿಷ್ಣು ಭಗವಂತನ. ಅದೇ ಭಗವಂತ ಪನ್ಪೇರು ಪದ್ಮ ಪುರಾಣಡ್ ಯಾನ್ ಈ ಜಗತ್ತಡ್ ಇಂಚ ಪುರುಷೋತ್ತಮ ಪಂಡದು ಪುರುಷರ್ನ ಅತ್ಯುತ್ತಮ ಆಯ್ನ ಪಂಡದು ಪ್ರಸಿದ್ಧ ಆತೇನ ಅವೇ ರೀತಿ ಎನ್ನನೇ ಸ್ವರೂಪನ ಹೊಂದುನ ಈ ಅಧಿಕ ಮಾಸ ಇನಿರ್ದು ಪುರುಷೋತ್ತಮ ಮಾಸ ಪಂಡದು ಪ್ರಸಿದ್ಧ ಆವದು. ಅವೇ ಭಗವಂತ ಪಂಪೇರು ಅಂಚಂದು ಪುರುಷೋತ್ತಮ ಮಾಸಡ್ ಉಲ್ಲ ಅಂಚದು ಪೂರ ಅಧಿಕ ಅಧಿಕ ಹೌದಮ್ಮ ಅವೇ ಅಂಚದ್ ಕೋಡೇರ್ದು ಸ್ಟಾರ್ಟ್ ಆತಂಡ್ ಮೇ ಅಂಚದ್ ನನ ಯಾಪ ಜೂನು 15 ಮುಟ್ಟ ಅವೇ ಅಧಿಕ ಮಾಸ ಉಂಡು ಅಂಚದ ಐಟು ನಮ್ಮದಾದ ಮನ್ಪುಡು. ಅದೇ ನಿತ್ಯ ಕರ್ಮ ಮನ್ಪುಡು ಕಾಮ್ಯ ಕರ್ಮನ ಅವಾಯ್ಡ್ ಮನ್ಪುಡು. ಅಂಚದ್ ಮನ್ಕೊಡಾಯನೆ ಕೆಲಸ ಮಾತ ನಮಕ್ ಮೈನಾದ ಈ ದಾನ ಧರ್ಮ ಮತ್ತು ಮಂತ್ರ ಎಂಡೆ ఒక ಅನ್ನದಾನ ವಸ್ತ್ರದಾನ ದೀಪದಾನ ದೇವರಿಗೆ ದೀಪ ಕೊಟ್ಟವನ ವಿಶೇಷವಾದ ಅಪೂಪದಾನ ಅದೇ ಅತಿರಸ ಮಂತ್ರ ಕೆಲವು ದಾನ ಉಂಟು ಅಂಚದು ದಾನ ಮಹತ್ವ ಉಂಡು ಬೊಕ್ಕ ಆಧ್ಯಾತ್ಮಿಕ ಸಾಧನೆ ನೆಟ್ಟು ನಮ್ಮ ದಾದ ಅನ್ಪಡು ಈ ತಿಂಗಳು ಪುಣ್ಯ ನದಿಕ್ಲೇಡು ಮೀಪುನ ಎಡ್ಡೆ ಬೊಕ್ಕ ಶ್ರೀಮದ್ ಭಾಗವತ ಕೇನುನ ಅಧ್ಯಯನ ಮನ್ಪುನ ಬೊಕ್ಕ ಭಗವದ್ಗೀತೆ ಶ್ರವಣ ಮನ್ಪುನ ಅಧ್ಯಯನ ಮನ್ಪುನ ಅಂಚಿನ ವಿಷ್ಣು ಸಹಸ್ರನಾಮ ಪಠನ ಬೊಕ್ಕ ಉಪವಾಸ ವ್ರತನ ಆಚರಿಸೋನ ಭಾರಿ ಬೇತು ಎಡ್ಡೆ ಕಾರ್ಯ ಈ ಮಾಸ ನಡಪುಜಿ ಅಂಚ ನಿಷೇಧಿತ ಕಾರ್ಯಲ್ಲ ನಮ್ಮ ಕೊಡೆ ತೂತ ಬೊಕ್ಕಲ್ಲ ಕೆಲವರಿಗೋಸ್ಕರ ರಿಪೀಟ್ ಮಾಡ್ತೀನವೆ ಅಂಚದ ಇದೇನ್ ಮಾತ ನಮ್ಮ ಕೊಡೆದ ಕ್ಲಾಸ್ ಬಯ್ಯದ ಕ್ಲಾಸ್ ಪೂರ ಚರ್ಚೆ ಮಂಡ ಅಂಚದ್ ಇತ್ತೆ